Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Yes. Yata mahanti bhutani, यथा महान्ति भूतानि bhuteshu chavacheshva anu. Pravishtaनि apravishtaani tata teshu nateshvaham. ಹೇ ಬ್ರಹ್ಮನೇ, ಇದನ್ನು ತಿಳಿದುಕೋ. ವಿಶ್ವ ಮಹಾಭೂತಗಳು ವಿಶ್ವದೊಳಗೆ ಪ್ರವೇಶಿಸುತ್ತವೆ. ಅದೇ ಕಾಲದಲ್ಲಿ ವಿಶ್ವದಲ್ಲಿ ಪ್ರವೇಶ ಮಾಡುವುದಿಲ್ಲ. ಅದೇ ಪ್ರಕಾರ ನಾನು ಕೂಡ ಸೃಷ್ಟಿಯಾದ ಪ್ರತಿಯೊಂದರಲ್ಲೂ ಇದ್ದೇನೆ ಮತ್ತು ಅದೇ ಕಾಲದಲ್ಲಿ ನಾನು ಪ್ರತಿಯೊಂದರಿಂದ ಹೊರಗಿದ್ದೇನೆ. ಸೊ ಕೋಡೆ ಆಲ್ಮೋಸ್ಟ್ ಆದಿತ್ತಲ್ಲತ್ತೆ. ಆದಿತ್ತು. ಮುಳ್ಪಡ್ತು. ಕರೆಕ್ಟಾ? ಎಸ್ ಭಾವಾರ್ಥ. ಹರೇ ಕೃಷ್ಣ. ಆದ್ದರಿಂದ ಪ್ರತಿ ಅಣುವಿನಲ್ಲಿ ಇದ್ದರೂ ದೇವೋತ್ತಮ ಪರಮ ಪುರುಷನು ಸೃಷ್ಟ್ಯಾತ್ಮಕ ಚಿಂತಕರಿಗೆ ಗೋಚರಿಸದಿರಬಹುದು. ಆದರೂ ಶುದ್ಧ ಭಕ್ತರು ಎದುರು ರಹಸ್ಯ ಬಿಚ್ಚಿಕೊಳ್ಳುತ್ತದೆ, ಏಕೆಂದರೆ ಅವರ ಕಂಗಳು ಭಗವಂತನ ಪ್ರೇಮಾಂಜನದಿಂದ ಲೇಪಿತವಾದವು ಮತ್ತು ಈ ಭಗವತ್ ಪ್ರೇಮವನ್ನು ಭಗವಂತನ ದಿವ್ಯ ಪ್ರೇಮ ಸೇವೆಯಿಂದ ಮಾತ್ರ ಸಾಧಿಸಬಹುದು, ಬೇರಾವುದರಿಂದಲೂ ಅಲ್ಲ. ಭಕ್ತರ ದೃಷ್ಟಿಯು ಸಾಧಾರಣವಾದುದಲ್ಲ, ಅದು ಭಕ್ತಿ ಸೇವೆಯ ಪ್ರಕ್ರಿಯೆಯಿಂದ ಶುದ್ಧೀಕರಣಗೊಂಡಿದೆ. ಬೇರೆ ಮಾತುಗಳಲ್ಲಿ ಹೇಳುವುದಾದರೆ, ವಿಶ್ವ ಮಹಾಭೂತಗಳ ಒಳಗೂ ಹೊರಗೂ ಹೇಗಿವೆಯೋ ಹಾಗೆ ಅಪೌರುಷೆಯ ಭಾಗದಲ್ಲಿ ವರ್ಣಿಸಿರುವಂತೆ ಅಥವಾ ಐಕ ಪ್ರಕಟಣೆಯ ಆಚೆಗೆ ಬಹು ದೂರದಲ್ಲಿರುವ ವೈಕುಂಠ ಲೋಕಗಳಲ್ಲಿ ನಡೆಯುವಂತೆ ಭಗವಂತನ ನಾಮ, ರೂಪ, ಗುಣ, ಲೀಲೆ, ಪರಿವಾರ ಮೊದಲಾದವುಗಳು ವಾಸ್ತವಿಕವಾಗಿ ಭಕ್ತನ ಹೃದಯದಲ್ಲಿ ದೂರದರ್ಶನದಲ್ಲಿರುವಂತೆ ಕಾಣಿಸಿಕೊಳ್ಳುತ್ತದೆ. ಅಲ್ಪಜ್ಞಾನಿ ಮಾನವನು ದೂರದರ್ಶನದ ಮೂಲಕ ಐಕ ವಿಜ್ಞಾನದ ಬಲದಿಂದ ಬಹು ದೂರವಾದ ವಸ್ತುಗಳನ್ನು ಕಾಣಬಲ್ಲನಾದರೂ ಮೇಲೆ ಹೇಳಿರುವ ವಿಷಯವನ್ನು ಅವನು ಅರ್ಥ ಮಾಡಿಕೊಳ್ಳಲಾರನು. ವಾಸ್ತವವಾಗಿ ಆಧ್ಯಾತ್ಮಿಕವಾಗಿ ಪರಿಪಕ್ವನಾದವನು ಪರಂಧಾಮದ ದೂರದೃಶ್ಯವನ್ನು ತನ್ನ ಹೃದಯದಲ್ಲಿ ಸದಾ ಬಿಂಬಿಸಿಕೊಳ್ಳಲು ಸಮರ್ಥನು. ಅದೇ ದೇವೋತ್ತಮ ಪುರುಷನ ಜ್ಞಾನದ ರಹಸ್ಯ. ಭಗವಂತನು ಪ್ರತಿಯೊಬ್ಬನಿಗೆ ಐಕ ಬಂಧನದಿಂದ ಮುಕ್ತಿ ನೀಡಬಲ್ಲನು. ಆದರೆ ನಾರದರು ಹರೇ ಕೃಷ್ಣ. ಓಕೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಎಸ್. ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಬೇತೆರಗಣ್ಣಲ್ಲ ಕೊರ್ಕ ಒಂದು ನಿಮಿಷ. ಭಗವಂತನು ಪ್ರತಿಯೊಬ್ಬನಿಗೂ ಐಹಿಕ ಬಂಧನದಿಂದ ಮುಕ್ತಿ ನೀಡಬಲ್ಲನು. ಆದರೆ ನಾರದನು ದೃಢೀಕರಿಸಿದಂತೆ ಮುಕ್ತಿಂ ದದಾತಿ ಕರ್ಹಿಚಿತ್ ಸ್ಮಾನ ಭಕ್ತಿಯೋಗಂ. ಭಗವತ್ ಪ್ರೇಮದ ವಿಶೇಷ ಅಧಿಕಾರವನ್ನು ನೀಡುವುದು ಅಪರೂಪ. ಭಗವಂತನ ಈ ದಿವ್ಯ ಪ್ರೇಮ ಸೇವೆಯು ಎಷ್ಟು ಅದ್ಭುತವೆಂದರೆ ಆ ಕಾರ್ಯಾಚರಣೆಯು ಯೋಗ್ಯ ಭಕ್ತನನ್ನು ಪರತರದ ಸಂಪರ್ಕದಿಂದ ವಿಚಲಿತವಾಗಿಸದೆ ಸದಾ ಮಾನಸಿಕ ಚಟುವಟಿಕೆಗಳಲ್ಲಿ ತೊಡಗಿಸಿರುತ್ತದೆ. ಹೀಗೆ ಭಕ್ತನ ಹೃದಯದಲ್ಲಿ ಬೆಳೆದಿರುವ ಭಗವತ್ ಪ್ರೇಮವು ಒಂದು ನಿಗೂಢ ರಹಸ್ಯ. ಬ್ರಹ್ಮನು ಸದಾ ಭಗವಂತನ ದಿವ್ಯ ಪ್ರೇಮ ಸೇವೆಯಲ್ಲಿ ನಿರತನಾಗಿರುವುದರಿಂದ ಅವನ ಇಚ್ಛೆಗಳು ಎಂದಿಗೂ ಕೈಗೂಡದೆ ಇರುವುದಿಲ್ಲ ಎಂದು ಬ್ರಹ್ಮನು ಈ ಮೊದಲು ನಾರದರಿಗೆ ತಿಳಿಸಿದ್ದನು. ಅಥವಾ ಭಗವಂತನ ದಿವ್ಯ ಸೇವೆಯನ್ನುಳಿದು ಬ್ರಹ್ಮನ ಹೃದಯದಲ್ಲಿ ಬೇರಾವ ಆಸೆ ಆಕಾಂಕ್ಷೆಗಳೂ ಇಲ್ಲ. ಅದೇ ಭಕ್ತಿ ಯೋಗದ ಪ್ರಕ್ರಿಯೆಯ ಸೊಗಸು ಮತ್ತು ರಹಸ್ಯ. ಅವನು ಅಚ್ಯುತ, ಆದ್ದರಿಂದಲೇ ಭಗವಂತನ ಇಚ್ಛೆಗಳು ಅಮೋಘವಾದವು. ಅಂತೆಯೇ ಭಗವಂತನ ದಿವ್ಯ ಪ್ರೇಮ ಸೇವೆಯಲ್ಲಿ ತೊಡಗಿರುವ ಭಕ್ತರ ಇಚ್ಛೆಗಳು ಅಚ್ಯುತ. ಆದರೆ ಇದು ಕಷ್ಟ ಸಾಧ್ಯವಾದುದು. ಹೇಗೆ ನಿಕಷದ ಶಕ್ತಿಯನ್ನು ಅರಿಯುವುದು ಬಲು ಕಷ್ಟವು, ಹಾಗೆಯೇ ಭಕ್ತಿ ಸೇವೆಯ ನಿಗೂಢವನ್ನು ಅರಿಯುವುದು ಸಾಮಾನ್ಯರಿಗೆ ಕಷ್ಟಕರ.
ನಿಕಷವು ಎಷ್ಟು ಅಪರೂಪವೋ ಹಾಗೆ ಶುದ್ಧ ಭಕ್ತನನ್ನು ಕಾಣುವುದು ಅಪರೂಪ. ಲಕ್ಷಾಂತರ ಮುಕ್ತಾತ್ಮರಲ್ಲೂ ಶುದ್ಧ ಭಕ್ತನನ್ನು ಕಾಣುವುದು ಅಪರೂಪ. ಚೂರ್ ಮಿತ್ ಮಾಡ್ಲೆ ಮಾತಾಜಿ. ಕೋಟಿಶ್ವಸಿ ಮಹಾಮುನೆ. ಜ್ಞಾನ ಸಂಪಾದನೆಯ ಪ್ರಕ್ರಿಯೆಯಲ್ಲಿ ಸಾಧಿಸುವ ಎಲ್ಲ ಬಗೆಯ ಪರಿಪೂರ್ಣತೆಗಳಲ್ಲಿ ಭಕ್ತಿ ಸೇವೆಯ ಪರಿಪೂರ್ಣತೆಯೇ ಎಲ್ಲಕ್ಕಿಂತ ಶ್ರೇಷ್ಠವಾದದ್ದು. ಅದು ಅತ್ಯಂತ ನಿಗೂಢವಾದದ್ದು ಹೌದು. ಯೋಗ ಸಾಧನೆಯ ಪ್ರಕ್ರಿಯೆಯಿಂದ ದೊರೆಯುವ ಅಷ್ಟಾಂಗ ಯೋಗ ಸಿದ್ಧಿಗಳಿಗಿಂತ ಅದು ಹೆಚ್ಚು ನಿಗೂಢವಾದದ್ದು. ಆದ್ದರಿಂದಲೇ ಭಗವಂತನು ಭಗವದ್ಗೀತೆಯಲ್ಲಿ ಅಧ್ಯಾಯ 18 ಶ್ಲೋಕ 64ರಲ್ಲಿ ಅರ್ಜುನನಿಗೆ ಈ ಭಕ್ತಿ ಯೋಗದ ಬಗ್ಗೆ ಬೋಧಿಸಿದನು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಎಸ್, ಥ್ಯಾಂಕ್ ಯು ಹರೇ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಸರ್ವ ಗುಹ್ಯತಮಂ ಭೂಯ ಶೃಣು ಮೇ ಪರಮಂ ವಚಃ. ಭಗವದ್ಗೀತೆ ಉಪದೇಶಗಳಲ್ಲಿನ ಅತ್ಯಂತ ರಹಸ್ಯ ಭಾಗದ ಬಗ್ಗೆ ಮತ್ತೊಮ್ಮೆ ನನ್ನಿಂದ ಶ್ರವಣ ಮಾಡು. ಅದನ್ನೇ ಬ್ರಹ್ಮದೇವರು ಕೆಳಗಿನ ಮಾತುಗಳಲ್ಲಿ ನಾರದರಿಗೆ ಖಚಿತಪಡಿಸಿದರು. ಇದಂ ಭಾಗವತಂ ನಾಮ ಯನ್ಮೇ ಭಗವತೋದಿತಂ ಸಂಗ್ರಹೋಯಂ ವಿಭೂತೀನಾಂ ತ್ವಮೇತದ್ ವಿಪುಲೀಕುರು. ಬ್ರಹ್ಮದೇವರು ನಾರದರಿಗೆ ಹೇಳಿದರು, ಭಾಗವತದ ಬಗ್ಗೆ ನಾನು ನಿನಗೆ ಏನೆಲ್ಲ ಹೇಳಿದೆನೋ ಅದೆಲ್ಲವನ್ನು ದೇವೋತ್ತಮ ಪರಮಪುರುಷನು ನನಗೆ ವಿವರಿಸಿದನು. ಇದೆಲ್ಲವನ್ನು ನೀನು ಜನಗಳಿಗೆ ಸೊಗಸಾಗಿ ವಿವರಿಸಿ ಹೇಳು. ಆಗ ಜನರು ಭಗವಂತನ ದಿವ್ಯ ಪ್ರೇಮ ಸೇವೆಯ ಮೂಲಕ ಭಕ್ತಿಯೋಗದ ನಿಗೂಢವನ್ನು ಸುಲಭವಾಗಿ ಅರ್ಥ ಮಾಡಿಕೊಳ್ಳಬಲ್ಲರು. ಹೀಗೆಂದು ನಾನು ನಿನಗೆ ಸಲಹೆ ಮಾಡುತ್ತಿದ್ದೇನೆ. ಭಕ್ತಿಯೋಗದ ನಿಗೂಢ ರಹಸ್ಯವನ್ನು ಸ್ವತಃ ಭಗವಂತನೇ ಮಾತಾಜಿ ಭಗವಂತನೇ ಬ್ರಹ್ಮನಿಗೆ ಬಹಿರಂಗ ಪಡಿಸಿದನೆಂಬುದನ್ನು ಇಲ್ಲಿ ಗಮನಿಸಬೇಕು. ಅದೇ ನಿಗೂಢ ರಹಸ್ಯವನ್ನು ಬ್ರಹ್ಮನು ನಾರದರಿಗೆ, ನಾರದರು ವ್ಯಾಸರಿಗೆ, ವ್ಯಾಸರು ಶುಕಮುನಿಗಳಿಗೆ ವಿವರಿಸಿ ಹೇಳಿದರು. ಮತ್ತು ಅದೇ ಜ್ಞಾನವು ಅಪ್ಪಟ ಗುರು ಶಿಷ್ಯ ಪರಂಪರೆಯ ಮುಖೇನ ಅರಿದು ಬರುತ್ತಿದೆ. ಯಾರಾದರೂ ಈ ದಿವ್ಯ ಪರಂಪರೆಯ ಮೂಲಕ ಜ್ಞಾನ ಪಡೆಯುವಷ್ಟು ಅದೃಷ್ಟ ಶಾಲಿಯಾಗಿದ್ದಲ್ಲಿ ಅವರು ಖಂಡಿತವಾಗಿ ಭಗವಂತನ ಹಾಗೂ ಭಗವಂತನ ಶಬ್ದಾವತಾರವಾದ ಶ್ರೀಮದ್ ಭಾಗವತದ ನಿಗೂಢ ರಹಸ್ಯವನ್ನು ಅರಿತುಕೊಳ್ಳುವ ಅವಕಾಶ ಹೊಂದುತ್ತಾರೆ. ಹರೇ ಕೃಷ್ಣ ಮಾತಾಜಿ. ಧನ್ಯವಾದ. ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯಾ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಯಥಾ ಮಹಾಂತಿ ಭೂತಾನಿ ತೇಷು ಚಾವಚೇಶ್ವನು ಪ್ರವಿಷ್ಟಾನಿ ಅಪ್ರವಿಷ್ಟಾನಿ ತಥಾ ತೇಷು ನ ತೇಷ್ವಹಂ. ಹೇ ಬ್ರಹ್ಮನೇ, ಇದನ್ನು ತಿಳಿದುಕೋ. ವಿಶ್ವ ಮಹಾಭೂತಗಳು ವಿಶ್ವದೊಳಗೆ ಪ್ರವೇಶಿಸುತ್ತವೆ. ಅದೇ ಕಾಲದಲ್ಲಿ ವಿಶ್ವದಲ್ಲಿ ಪ್ರವೇಶ ಮಾಡುವುದಿಲ್ಲ. ಅದೇ ಪ್ರಕಾರ ನಾನು ಕೂಡ ಸೃಷ್ಟಿಯಾದ ಪ್ರತಿಯೊಂದರಲ್ಲೂ ಇದ್ದೇನೆ ಮತ್ತು ಅದೇ ಕಾಲದಲ್ಲಿ ನಾನು ಪ್ರತಿಯೊಂದರಿಂದ ಹೊರಗಿದ್ದೇನೆ. ಸೊ ಮುಲ್ಪ ಭಗವಂತ ಬ್ರಹ್ಮದೇವರಿಗ ನನ್ನ ಒಂದು ಅದ್ಭುತವಾದ ಶಕ್ತಿದ ಬಗ್ಗೆ ಪಂದ್ರೊಂದುಲ್ಲೇರು. ಸೊ ಮುಲ್ಪ ಭಗವಂತ ಪನೊಂದುಲ್ಲೇರು ಯಾರು ಮಾತಾತ ಉಲೈಲ ಉಲ್ಲೆ ಪಿದೈಲ ಉಲ್ಲೆ ನಮ್ಮ ಕೋಡೆ ಆತೆ ತೂದಿತ್ತ ಭಗವಂತ ಇವನ್ ಭಗವದ್ಗೀತಾಡ್ಲ ಸಿಮಿಲರ್ ಅಂಚಿನನೆ ಒಂಜಿ ಬಗ್ಗೆ ಪಾತ್ರರೊಂದಿತ್ತಾರ. ಸೊ
ಭಗವಂತ ಮಾತೆತ್ತಲ ಉಲೈ ಉಲ್ಲೇರು ಮಾತೆತ್ತಲ ಉಲೈ ಇಜ್ಜಿ ಒಂದು ಮಾತ ದಾದ ಅಂದ್ ಕೆಲವು ಸರ್ತಿ ಅವು ದಾದ ಒಂದು ಪನೊಂದುಲ್ಲೇರು ಭಗವಂತ ಮಾತೆತ್ತ ಉಲೈ ಉಲ್ಲೇರು ಮಾತೆತ್ತ ಉಲೈ ಇಜ್ಜಿ ವಾಟ್ ಈಸ್ ದಿಸ್? ಸೊ ಭಗವಂತ at the same time ಭಗವಂತ ಮಾತೆತನ ಉಲಾಯಿ ಪಂಡ ಕೊಡೆ ಅತ್ತ ನಮ್ಮ ತೂದಿತ್ತ ಪ್ರತಿ ಒಂಜಿ ದೇಹಡ್ಲ ಆರುಲ್ಲೇರ್ ಇಂಚಿನ ಆದುಲ್ಲೇರಾರು ಪ್ರತಿ ಒಂಜಿ ದೇಹದ ಉಲಾಯಿ ಪರಮಾತ್ಮ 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 ಆದುಲ್ಲೇರ್ ಬಟ್ ನಮಕ್ ತೋಜ್ವೇರಾರು ಇಚ್ಚಿ. ಸೊ ಮುಲ್ಪ ಅವನೇ ಪನೊಂದುಲ್ಲೇರು ಭಗವಂತನ ನಾಮ ರೂಪ ಗುಣ ಲೀಲೆ ಪರಿವಾರ ಮಾತ ವಾಸ್ತವಿಕ ಒಂದು ಕಾಲ್ಪನಿಕ ಅತ್ತ ಕೆಲವರೇನ್ವೇರು ಓ ಹೆಂಗ್ ತೋಜುಜಿ ಐಕೋಸ್ಕರ ಒಂದು ಕಥೆದ ರೂಪಡ್ ಬರೆತೆರು ಮಹಾಭಾರತ ರಾಮಾಯಣ ದೀಸ್ ಆರ್ ಆಲ್ ಮೈಥಾಲಜಿ ಪಂಡ ಒಂದು ಮಾತ ಮಿಥ್ಯ ಜನಕಲ ಊಹಾತ್ಮಕವಾದ ಬರೆತೆನ ಮುಕ್ಕುಲು ಇತ್ತೆತೂಲೆ ಏತೋ ಒಂಜಿ ಜನಪದ ಗೀತೆ ಇತ್ತುಂಡು ದುಂಬು. ಓಕೆ, ಜನಕೆಲೆ ರಚನೆ ಮಲ್ತಿನ ಅವ್ ಮಾತ ಇತ್ತೆ ಉಂಡ ಕೆಲವು ಉಂಡು ಕೆಲವು ಇಜ್ಜಿ ಪೋತುಂಡು ನೆನಪಿಜ್ಜಿ ಜನಕ್ಲೆಗ್ ಆರ್ ಅಕಲ್ ಅವೇನು ಪನ್ಪುಜೇರು. ಸೊ ಅವು ಜ್ಞಾನನೇ ಪೋಂಡ ಜನಪದ ಗೀತದ ಏನೆಕ್ ಜನಕ್ಲು ಯೂಸ್ ಮಾಡ್ತೊಂದಿಜ್ಜೆರ್ ಜನಕಲ್ ಯೂಸ್ ಮಲ್ತೊಂದಿಜ್ಜೆರ್ ಅಕಲನೆ ರಚನೆ ಜನಕಲ್ ಅವು ಜನ ಪೋದಾಯ್ ಬೊಕ್ಕ ಅವು ಒಂಜಿ ಗ್ರಾಮಡ್ ಒಂಜಿ ಜನ ಅವೇನ್ ರಚನೆ ಮಲ್ದಿಪ್ಪೇರು ಮಸ್ತ್ ಜನಕ್ಲೆಗ್ ಇಷ್ಟ ಆದುಪ್ಪು ಒಂಜಿ ಜನರೇಷನ್ ನೆಕ್ಸ್ಟ್ ಜನರೇಷನ್ ಪಂದುಪ್ಪು ಐತ ನೆಕ್ಸ್ಟ್ ಜನರೇಷನ್ ಅವು ಜನ ಸೈತಿ ಬೊಕ್ಕ ಮೋಸ್ಟ್ಲಿ ಅವು ಪನ್ಪುನನೆ ಬಂದ್ ಆದಿತ್ತುಂಡು ಐಕೋಸ್ಕರ ದೊಂಬು ಜನಕಲ್ ಪನೊಂದಿಜ್ಜೆರಿತ್ತೆ. ಓಕೆ, ಸೊ ಬಿನಿ ಇದು ಜನಪದ ಗೀತೆ ಪಂಡ ಎಂಚಿನ ಜನಕಲೆ ಮಲ್ತ್ ರಚನೆ ಮಲ್ತ್ ಪಂತಿನ ಒರಿಜಿನಾಲಿಟಿ ಮಿ ನಾಟ್ ಬಿ ದೇರ್ ಅಂಚಿನನೆ ಒಂಜಿ ಸೇಮ್ ಆದಿಪ್ಪಂದು ಅಕಲೆ ಮಲ್ತ್ ಪಂತಿನ. ಇತ್ತೆ ಬಿನಿ ಮಹಾಭಾರತ ರಾಮಾಯಣ ಅಕಲೆ ಋಷಿ ಮುನಿಕಲ್ ವಾಲ್ಮೀಕಿ ಮುನಿ ತನ್ನ ಒಂಜಿ ರಚನೆ ಆರೆ ಕುದೋನು ಮಲ್ತೋಂದಿತ್ತಿನ ಲಂಕಾ ರಿಯಲ್ ಉಂಡು, ಅಯೋಧ್ಯ ಇತ್ತಲ ಉಂಡು. ಸೊ ಬೇತೆ ಬೇತೆ ಕೊಡಿನ ಬೇತೆ ಬೇತೆ ಒಂಜಿ ಜಾಗ. ಸೊ ವಾಲ್ಮೀಕಿ ಹೈಟ್ ಈತ್ ಮೀಟರ್ ದೂರ ಒಂದಿತ್ತುಂಡು, 6 ಮೀಟರ್ ದೂರ 6 ಕಿಲೋಮೀಟರ್ ಅವು ಇತ್ತುಂಡು ಅಂತ ಪನೊಂದುಲ್ಲೇರು. ಎಕ್ಸಾಕ್ಟ್ಲಿ ಸೇಮ್ ಇನ್ನೆಲ್ಲ ನಾ ಮಾತು ಒಂದುಲ್ಲ ಅವೇನು ಒಂದು ಮಾತ ಒಂಜಿ ಎತೋ ಒಂಜಿ ತ್ರೇತಾಯುಗಡ ಆತಿನ ತ್ರೇತಾಯುಗ ಪಂಡ ಮಸ್ತ್ ಮಸ್ತ್ ಪಿರೌಡ್ ಆ ಟೈಮ್ ಒಂಜಿ ಲಕ್ಷಾಂತರ ವರ್ಷ ದುಂಬ ಆತಿನ ರಾಮಾಯಣ ಇನಿಲ ನಮ್ಮ ಪನೊಂದುಲ್ಲ. ಕರೆಕ್ಟ್, ಸೇಮ್ ಸೇಮ್ ವೇ ಅಂಚನೆ ಪನ್ನೊಂದುಲ್ಲೇರ್ ಜನಕಲ್ ಎತ್ತು ಸರ್ತಿ ರಾಮ್ ಲೀಲಾ ಮಂತ ಆಪುಂಡು ಎಕ್ಸಾಕ್ಟ್ಲಿ ಸೇಮ್ ದುಂಬು ಒಂಜಿ ಹಳ್ಳಿಡ್ ಪೋದು ಕುಲುನ ಸೇಮ್ ಅವೇ ಆಪುಂಡು. ಬೊಕ ಮಹಾಭಾರತ ಅಲಿಗಾರಿ ಅವು ಒಂದು ಮಾತ ಅಕಲ್ ಪನ್ಪೆರ್ ಓ ಮಹಾಭಾರತ ಪನ್ಪಿನ ಅವು ಸತ್ಯ ಇತ್ತುಜಿ ಅವು ಒಂಜಿ ಕಾಲ್ಪನಿಕ ಕತೆ ಇತ್ತುಂಡು ಐಟ್ ಅವೇನ್ ಬೇತೆ ಬೇತೆ ಜನಕ್ಲೆಗ್ ಹೋಲಿಸಾದಿತ್ತೇರು ನಮ್ಮ ಒಂಜಿ ನಮ್ಮ ಒಂಜಿ ಲೈಫ್ ಅನ್ನ. ಸೊ ಕೃಷ್ಣ ಪಂಡ ಪರಮಾತ್ಮ ಅಂಚನೆ ಪಾಂಡವನ ಅಕ್ಕಲ್ ಪಂಡ ನಮ್ಮ ಇಂದ್ರಿಯ ಅವು ಒಂದು ಅಕ್ಕಲ್ ಪನ್ಪೇರ್. ಜಸ್ಟ್ ಒಂಜಿ ಎಕ್ಸಾಂಪಲ್ಗೋಸ್ಕರ ನಮಕ್ ಕೊಡ್ತೀನಿ. ಓಕೆ, ಬಟ್ ಎಕ್ಸಾಂಪಲ್ಗೋಸ್ಕರ ಕೊಂಡಲ ವೈ ದಟ್ ಈಸ್ ದ ರಿಯಾಲಿಟಿ. ಹಸ್ತಿನಪುರ ನನಲ ಉಂಡು ಒಂದು ಮಾತ ರಿಯಾಲಿಟಿಡ್ ಉಂಡು ಒಂದು ಭೌತಿಕ ಜಗತ್ತುಡ್ ಭಗವಂತ ಬತ್ ತನ್ನ ಒಂಜಿ ಲೀಲೆನ್ನು ಮಲ್ಪುನ ನಮಕ್ ತೊಚ್ಪಾವೆರ ಅವನ ಕಾಲ್ಪನಿಕ ಅಂದ್ ಪನ್ಪುನಕ್ಲ ಅಕಲೆಗ್ ಎಂಚ ಪಂಡ ಓ ಎಂಕ್ ನೆತ್ತ ಬಗ್ಗೆ ಗೊತ್ತು ಜತ ಐಕೋಸ್ಕರ ಅವ್ ಕಾಲ್ಪನಿಕ ದುಂಡು. ಯಾನು ಒಂದು ಲೀಲೆಯನ್ನು ಮಾತ ತೂಜಿ ಯಾನು ಕೃಷ್ಣನ ತೂತು ಜತ. ಸೊ ಕೃಷ್ಣ ಕಾಲ್ಪನಿಕ ಆದಿತ್ಯರು. ಸೊ ಐಕೋಸ್ಕರ ಕೃಷ್ಣ ಪನ್ಪಿನ ವ್ಯಕ್ತಿನೇ ಇಜ್ಜಿ ಅಂದ್ ಪನ್ಪುನ ಜನಕಲ್ ಉಲ್ಲೇರು ಬಿಕಾಸ್ ಅಕ್ಲೆಗ್ ತೋಜುಜಿ, ಬಿಕಾಸ್ ಅಕ್ಲೆಗ್ ಐತ ಬಗ್ಗೆ ಆಭಾಸ ಆಪುಜಿ. ಬಟ್ ಭಗವಂತನ ನಾಮ ರೂಪ ಗುಣ ಲೀಲೆ ಪಂಡ ಇಡೀ ಯಾರ್ ಬಲ್ತಿನ ಮಾತ ಲೀಲೆ ಬರ್ಪುಂಡೈಟ್ ಬೊಕ್ಕ ಪರಿವಾರ ಒಂದು ಮಾತ ಆ ತಿಜಿಲಿ ತೂವರ ಆಪುಂಡ ಜನಕ್ಲೆಗ್ ದಾಯಿಗ್ ತಿಕ್ಕುಜಿ. ಭಗವಂತನ ನಾಮ ರೂಪ ಗುಣ ಲೀಲೆ ಈಸಿಲಿ ಆದ ದಾಯಿಗ್ ತಿಕ್ಕುಜಿ ಭಗವಂತನ ಕೆಪಾಸಿಟಿ ಜಾತ ಕೆಪಾಸಿಟಿ ಆತ ಶಕ್ತಿ
ಪ್ರಾಕ್ಟೀಸ್ ಭಕ್ತಿ ಕಡಿಮೆ ಉಂಟಾಗಿ ಶಕ್ತಿ ಕಡಿಮೆ ಭಕ್ತಿ ಭಕ್ತಿ ಕಡಿಮೆ ಭಕ್ತಿ ಭಕ್ತಿ ಕಡಿಮೆ ಕಡಿಮೆ ಭಕ್ತಿ ಇಜ್ಜಿ. ಭಕ್ತಿ ಇಜ್ಜಿ ಕಡಿಮೆನೆ, ಭಕ್ತಿನೇ ಇಜ್ಜಿ. ಐಕೋಸ್ಕರ ರೂಪ ಗೋಸ್ವಾಮಿ ಬಂದ್ಬರ್ ಅಥ ಶ್ರೀಕೃಷ್ಣ ನಾಮಾದಿ ನಾ ಭವೇದ್ಗ್ರಾಹ್ಯಮಿಂದ್ರೇ ಸೇವೋನ್ಮುಖೇ ಹಿ ಜಿಹ್ವಾದೋ ಸ್ವಯಮೇವಾ ಸ್ಫುರತ್ಯದಃ. ಕೋಡೆ ಆತೆ ನಾನು ಪನೋದಿತ್ತೆ ರೂಪ ಗೋಸ್ವಾಮಿ ಪನ್ಪೇರ ಅಥ ಶ್ರೀಕೃಷ್ಣ ನಾಮಾದಿ ನಾಮ ಆದಿ ಓ ಮಾತ ಬರ್ಕೊಂಡೈಟ ಶ್ರೀಕೃಷ್ಣ ನಾಮ ಆದಿ ಪಂಡ ನನ ದಾದ ಸೇರ್ಸಾವನೈಕ ನಾಮ ಒಕ ನಾಮ ಭಗವಂತನ ರೂಪ ಹಾ ರೂಪ ಮುಖ ಗುಣ, ಗುಣ ಗುಣ, ಲೀಲೆ ಲೀಲೆ ಮುಖ ಭಗವಂತಗೆ ಸೇರಿದಿನ ಒವ್ವೇ ವಸ್ತು ಅವ್ರ ಒವ್ವೇ ಜನ ಅವನೇ ಮುಲ್ಪ ಪರಿವಾರ ಅಂದ್ಕೊಡ್ತಾರೆ. ಸೊ ಅಥ ಶ್ರೀಕೃಷ್ಣ ನಾಮ ಆದಿ ಪಂಡ ನಾಮ ರೂಪ ಗುಣ ಲೀಲೆ ಮತ್ತ ಪ್ಯಾರಫರ್ನಲಿ ಅವ ಮತ್ತ ಪರಿವಾರ. ನಾ ಭವೇದ್ ಗ್ರಾಹ್ಯಮಿಂದ್ರಿಯ ಇಂದ್ರಿಯ ಪಂಡ ಗ್ರಾಹ್ಯಮಿಂದ್ರಿಯ ಓವಿಂದ್ರಿಯ ನಮ್ಮ ಸ್ಥೂಲ ಇಂದ್ರಿಯ ವಾಟ್ ಎವರ್ ಗ್ರಾಸ್ ಬಾಡಿ ಭೌತಿಕ ಇಂದ್ರಿಯ ನಾ ಭವೇದ್ ಪಂಡ ಐಟ್ ಹಿಡ್ದು ತೋಜುಜಿಗೆ. ಸೊ ಅಪಗಂಡ ಕೃಷ್ಣನ್ ತೂವರನ ಅಪ್ಪುಜ ಒಂದು ಜನ್ಮಡ್ ನನ್ ತೂವರನ ಅಪ್ಪುಜ ದಾದ ಮಲ್ಪೊಡು ಭಕ್ತಿ ಸೇವೆ ಭಕ್ತಿ ಸೇವೆ ಮಾಡ್ಕೊಡಿ. ಬಟ್ ಹೌ ಟು ಸ್ಟಾರ್ಟ್ ಎಂಚ ಮಲ್ಪೊಡು ಶ್ರವಣ ಕೀರ್ತನ ಕೀರ್ತನ ಪಾದ ಸೇವೆ. ಶ್ರವಣರ್ದಿಲ್ಲದು ಪಾದ ಸೇವೆ ಪರಂಪರೆ ಗುರು ಪರಂಪರೆ ಗುರು ಪರಂಪರೆ ಮಲ್ಲ ಐಟ್ ಹಿಡ್ದಲ್ಲ ದುಂಬು ನಮ್ಮ ಇಸ್ಕಾನ್ ಬತ್ತಿನ ಸ್ಟಾರ್ಟಿಂಗ್ ಶಾಸ್ತ್ರ ಶಾಸ್ತ್ರದ ಅನುಸಾರ ಪುರಮಲ್ ನೀರು ಶಾಸ್ತ್ರ ಓದ್ರೆ ಇಸ್ಕಾನ್ ಬತ್ತಿನ ಸ್ಟಾರ್ಟಿಂಗ್ ಭಕ್ತರ ಸಂಘ ಅರೆ ಭಕ್ತ ಪಂಡೆ ಏರಂದೆ ಗೊತ್ತಿತ್ತು ಜಿ ಇಸ್ಕಾನ್ ಬತ್ತ ಇವಾಗ ಗೊತ್ತಂಡು ಭಕ್ತ ಪಂಡೆ ಏರಂದ್ ನಾಮ ಜಪ ನಾಮ ಜಪಲ ಹೆಂಗ್ ಇಸ್ಕಾನ್ ಬತ್ತ ಇಬ್ಬಕ್ಕನೆ ಗೊತ್ತಾಗ್ತೀನಿ ನೇನಕ್ ಬರ್ತೀನಿ ಫಸ್ಟ್ ಭಗವಂತನ ಸೇವೆ ಮಾಡ್ಬೋದು. ಸೇವೆಲ ಹೆಂಗ್ ಅಲ್ಪ ಪ್ರಭುಜಿ ಆನ್ ಮನಿ ಪಂದ ಕುಲ್ಲೊಂದಿತ್ತೆ ಅಪ್ಪಗ ಹೆಂಗ್ ಸೇವೆ ಕೊಡ್ತೀನಿ ಬಲೆ ಇಡಿ ಬಲೆ. ಭಗವಂತನ ಬಗ್ಗೆ ನನಗೆ ನೀನು ಒಯ್ಕ್ ಬರ್ತೀನಿ. when did you come first time to ISKCON? ಭಗವಂತನ ಬಗ್ಗೆ Okay, ತೂವರೆ ಓಕೆ ಐಕ್ಲ ಬರ್ಪೇರು ಹಾ ಭಗವಂತ ಏತ್ ಸೆಕೆಂಡ್ ಮುಟ್ಟ ತೂಪರ್ ಒಂಜ್ 5 minutes ಸೂಪರ್ 5 ಇಲ್ಲ 2 minutes ಆ ಮನಿ ಪನ್ ಹಾಂಡ್ ಬೊಕ್ಕ ಏನನ್ನೆ ವಾಟ್ ಈಸ್ ನೆಕ್ಸ್ಟ್ ಥಿಂಗ್ ದಾದ ಉಂಟು ಭಗವಂತನ ಬಗ್ಗೆ ತಿಳಿಯರು ಹಿರಿಯರ ಜ್ಞಾನ ಪ್ರಸಾದ ತಿಂದ್ರೆ ನಾವು ಫಸ್ಟ್ಗೆ ಬತ್ತಿನೇ ಸಂಡೆ ಫೀಸ್ಟ್ ನೆನಪ್ ಮಲ್ಪುಲವರ ಫಸ್ಟ್ ಥಿಂಗ್ ಕರೆಕ್ಟಾ ಭಗವಂತನ್ ತೂಪುನ ಇಂಟ್ರೆಸ್ಟ್ ಇಜ್ಜಿ ಆತು ನಿಜಪ್ಪ ನೋಡಂಡ ಎಂಚ ಒಲ್ಲೇರ್ ರಾಧಾಕೃಷ್ಣನ ಓಕೆ ಬೊಕ್ಕ ಪಿದಾಯಿ ಪೂಜೆ ಮಾತಾಯಿ ಬೊಕ್ಕ ಫಸ್ಟ್ಗೆ ಬತ್ತಿನ ದಾದ ದೀತೇರ್ ದೀತಿಯರು ತಿಂದ್ರೆ ಅಮ್ಮ ಫಸ್ಟ್ಗೆ ರಿಯಾಲಿಟಿ ಅವೇ ಏತೇ ಪನ್ಲೆ ಶ್ರವಣ ಮಲ್ಪರ ಜಪ ಮಲ್ಪರ ನೋ ಇಂಟ್ರೆಸ್ಟ್. ഞാൻ ഫസ്റ്റ് ടൈം വന്നാಗ എനിക്ക് റബ്ഡിയുടെ എല്ലാ ബോക്സ് തിക്കുന്നിട്ടുണ്ട് അವು ആയിബൊക്കെ ഫ്ലാಟ್ ಸಂಡೆ ಫೀಸ್ಟ್ಗೆ ಪೋಡು. ಸೊ ಆಲ್ಮೋಸ್ಟ್ 90% ಜಾಯ್ನಿಂಗ್ ಕೇಸಸ್ ಇಸ್ಕಾನ್ಗೆ ಪ್ರಸಾದ ಅಡ್ತು ಅವೆಲ್ಲ ಸ್ವಲ್ಪ ಜೀವ್ ಹಾದೋ ಸೇವೋನ್ಮುಖೇ ಜೀವ್ ಹಾದೋ ಫಸ್ಟ್ಗೆ ಭಗವಂತನ ಪ್ರಸಾದ ಉಲೈ ಪೋಡು ಆಯ್ತಾ ಬೊಕ್ಕ ನಾಮ ಜಪ ಈಸಿ ಆಪೋಡು. ಕೆಲವರಿಗೆ ನಾಮ ಜಪ ಮಲ್ತೊಂದುಲ್ಲೇರ್ ಬಟ್ ಇಂಟ್ರೆಸ್ಟ್ ಇಜ್ಜಿ ಕೃಷ್ಣ ಕಾನ್ಶಿಯಸ್ ಬಿಕಾಸ್ ಅಕ್ಕಲ್ ಪ್ರಸಾದ ನಿಗೇತನುಜರ್ ಫಸ್ಟ್ ನಮ್ಮ ಕಂಟ್ರೋಲ್ ನಮ್ಮ ಇನಿಸಿಯೇಷನ್ ಕೇಸಸ್ ಮಾತ ತೋಂದಿತ್ತ ದೀಕ್ಷೆಗ್ ಚೆಕಿ ಮಲ್ ತೋಂದಿತ್ತೆ ಇಂಟರ್ವ್ಯೂಸ್ಗೆ ಏನಾಗ ಫಸ್ಟ್ ಕ್ವೆಶನ್ ಕೇನ ಇರ್ನ ಇಲ್ಲಾಡ್ ಪ್ರಸಾದ ಹಾಪುಣ್ಣ ಡು ಯು ಆಫರ್ ಟು ಕೃಷ್ಣ ಇರ್ನ ಇಲ್ಲಾಡ್ ಕೃಷ್ಣಗ್ ಪ್ರಸಾದ ಒಂದು ಭೋಗನ್ ದೀಪಾರ ಪ್ರಸಾದ ಅದ್ಗೆ ತೊನ್ವೇರ ಮಾತಾರ್ಲ ಇಲ್ಲಾಡ್ ಇಜ್ಜಿ ಯಾನ್ ಆಫೀಸ್ ಪೋಪೆ ಒಂಜಿ ಕೇಸ್ ಇಂಚೆಲ್ಲ ಬರ್ತಿತ್ತು ಯಾನ್ ಪ್ರಸಾದ ಮಲ್ಪುಜಿ ಅನ್ನ ಬುಡದಿ ಭೋಗನ್ನು ಮಲ್ತು ದೀಪಾಲ್ ಅಂದ್
ಆಯ್ಕೆ ಅನ್ಬಂದ್ ಯಾರು ಡಿವೋಟಿಯಾ ಅಂದ್ ಅತ್ತತ್ ಬೊಕ್ಕ ಅರೆ ಮಂತ್ರ ಗೊತ್ತುಂಡ ಭೋಗ ಮಂತ್ರ ಇಜ್ಜಿ ಬೊಕ್ಕ ನಾಲೇಜಿ ದೇವನ ಎದುರು ಪೋಪುನ ತುಳಸಿ ದೀಪುನ ಅಂಡಾತ ಓಕೆ ಆ ತಂಡಲ್ಲ ಮಲ್ಪೇರತ್ತ ಈದಾದ ಮಲ್ಪಾರ ಟೈಮ್ ಎಂಕ್ ಆಕ್ಚುಲಿ ಇಲ್ಲಾಡ್ ಲೇಟ್ ಆಪುಂಡು ಎಂಕ್ 2 ಗಂಟೆಗೆ ಯಾನ್ ಆಫೀಸ್ಗೆ ಪೋಪೆ ನಾನು ಪಂಡೆ ಓಕೆ ಆಫೀಸ್ಗೆ ಪೋಪಾರು ಬಿಡುದು 8 ಗಂಟೆಗೆ ಭೋಗಂದಿಪೆ ಅಲ್ಲಿ 8 o'clock ನಾನು ಪಂಡೆ 8 o'clock ಅಲ್ಲಿ ಭೋಗಂದಿಯಿಂದ 8 o'clock ಆಫೀಸ್ ಪೋಂಡ ಭೋಗನ ಪ್ರಸಾದ ಅದು ತಿನ್ಪುನ ಏರು ಆಯ್ಕುತ್ತರ ಇಜ್ಜಿ ಸೊ ಭೋಗ ಮಲ್ಪುನ ಭೋಗ ದೀಪುನ ಪ್ರಸಾದ ಅದು ಗೆತೊನ್ನ ಇಟ್ಸ್ ನಾಟ್ ಸ್ಟಾರ್ಟಿಂಗ್ ಆಪುಂಡು ಏರಪ್ಪ 15 minutes ವೇಟ್ ಮಲ್ಪೇರು ಎಂಕ್ ಬಡ ಒಂದುಂಡು ಎಂಕ್ ಪೋಯರುಂಡು ಬೇಲೆಗೆ ಎನ್ನಕ್ ಈತ್ ಟೈಮ್ ಅಂದ್ ಬಟ್ ಸ್ಲೋಲಿ ಆಸ್ ಈ ಪ್ರಸಾದಂ ಗೊತ್ತಾಪುಂಡು ದಟ್ ಈಸ್ ಆಕ್ಚುಲಿ ಕೃಷ್ಣಸ್ ಮರ್ಸಿ ನಮ ಪ್ರಸಾದ ದಿನಾಗ ಗೋಲೋಕ ಮುಟ್ಟ ಪೋದು ಬರ್ಪುಂಡು ನಮಕ್ ತೋಜಂದ್ ಗುರು ಪರಂಪರೆ ನಿಮಿತಿ ಪ್ರಭುಪಾದ ಅವನ ಕೃಷ್ಣ ಕೊರ್ಪೆರ್ ಕೃಷ್ಣ ಅವನ್ ಟೇಸ್ಟ್ ಮಲ್ತಿ ಉಚ್ಚಿಷ್ಟ ಪ್ರಸಾದ ಡುಪ್ಪುಂಡು ಅವೆನ್ ನಮ ದೇತೊನ್ನ ಸ್ಟಾರ್ಟಿಂಗ್ ಇಡ್ ಕಂಟಲ ಹಾಪುಂಡು ನಮಕ್ ಏನಕ್ಕೆ ಈತ್ ಟೈಮ್ ಗೆತೊಂದು ಒಂದು ಸೊ ಫಸ್ಟ್ ಈಸ್ ಪ್ರಸಾದ ಸ್ಪೆಷಲಿ ವೆನ್ ಯು ಕಮ್ ಟು ಟೆಂಪಲ್ ಸಂಡೇ ಫೀಸ್ಟ್ ಎಡ್ಡೆ ರಸಂ ಎಡ್ಡೆ ಪಾಯಸ ಎಡ್ಡೆ ಒಂಜಿ ದಾದಂಡಲ ಉಪ್ಪುಂಡ ಇಟ್ಟು ರಬಡಿನ ಗುಲಾಬ್ ಜಾಮೂನ ಶೋಕದ ಮಾತ ಸೊ ಫಸ್ಟ್ ಈಸ್ ಆಲ್ವೇಸ್ ಪ್ರಸಾದಂ ಆಯ್ತ ಬೊಕ್ಕ ನಾಮ ಜಪ ಸೆಕೆಂಡ್ ಥಿಂಗ್ ಇಮ್ಮಿಡಿಯೇಟ್ ಪ್ರಸಾದ ಗೆತನ ಇಮ್ಮಿಡಿಯೇಟ್ ಬರ್ಪುನನೆ ನಾಮ ಜಪ ಸರ ಒಂಜಿ ಸೀನಿಯರ್ ಡಿವೋಟಿ ಇತ್ತಾರೆ ಸೊ ಆರು ಕ್ಲಾಸ್ ಕೊರೊಂದಿತ್ತಾರೆ ಓಕೆ ಪಂಡೆ ಯೂತ್ಗೆ ಸೊ ಯೂತ್ ಯುನೋನು ಮಲ್ಲ ಕಾಲೇಜ್ ಎಂಚ ಒಪ್ಪುಂಡು ದಿ ಕಾಂಟ್ ಅಕ್ಲೆಗ್ ಅವ್ ಡೈಜೆಸ್ಟ್ ಮಲ್ಪರ ಆಪುಜಿ ಸೊ ಒಂಜಿ ಮುಸ್ಲಿಂ ಆಣಿತ್ತೆ ಓಕೆ ಸೊ ದಾದ ಮಲ್ತೆ ಮುಕುಲ್ನ ಮಲ್ಲ ಕ್ಲಾಸಸ್ ಕೊರ್ಪೇರಿ ಯಾನ್ ಕ್ವೆಶನ್ ಕೇನ್ವೆ ಕ್ವೆಶನ್ ಆನ್ಸರ್ ಪನ್ನಾಡು ಸೊ ಹಿ ವಾಸ್ ಇನ್ ದಟ್ ಮೂಡ್ ಯಾನ್ ಮುಕ್ಲೆಗ್ ಬುಡ್ ಪೂಜೆ ಪಂದ್ ಸೊ ಆರೊಂಜಿ ಪ್ರಶ್ನೆನ್ ಕೇನಿಯರ್ ಓಕೆ ಆಕ್ಚುಲಿ ಅವ್ ಪ್ರಶ್ನೆಗೆ ಉತ್ತರ ಇಜ್ಜಿ ಕರೆಕ್ಟ್ ಆದ್ ಬಟ್ ಇತ ಪ್ರಶ್ನೆಗೆ ಉತ್ತರ ಕೊರಿಜಿಂಡ ದಾದ ಆಪುಂಡು ದೆನ್ they'll feel ಮುಕ್ಳಿಗೆ ದಾಲ ಗೊತ್ತಿಜ್ಜತ್ತ ಸೊ ಆ ಸೀನಿಯರ್ ಡಿವೋಟಿ ಆ ಟೈಮ್ ಮಸ್ತ್ ಹೊಸ ಬತ್ತಿನಾತೆ ಸೊ ಆರ್ ಕ್ಲಾಸ್ಗೆ ತಂದುನಾಗ ಅರೆ ಪೋಡಿಗಾಂಡ್ ಅರೆ ಆನ್ಸರ್ ನೆನಪ್ ಬರೋಂದಿಜ್ಜ ಆಯ್ತ ಒಂದ್ ಶ್ಲೋಕ ಉಂಡು ಬಟ್ ಶ್ಲೋಕ ನೆನಪ್ ಬರೋಂದಿಜ್ಜ ಅವ್ ಶ್ಲೋಕ ಪಂಡ ಇಮಿಡಿಯೇಟ್ ಅವ್ ಆನ್ಸರ್ ಕೊರಿ ಲೆಕ್ಕನೆ ಅದ್ ನೆನಪ್ ಬರೋಂದಿಜ್ಜ ದಾದ ಮಲ್ಪುನ ಪ್ರಭುಪಾದ್ ವಾಟ್ ಈಸ್ ಹ್ಯಾಪನಿಂಗ್ ಎಂಕ ದಾಯ ನೆನಪ್ ಬರೋಂದಿಜ್ಜ ನಾನು ಅವೇ ಟೈಮ್ಗ ಬೇತೆ ಡಿವೋಟೀಸ್ ನಕಲ್ ಬರ್ತಾರ ಪ್ರಸಾದನ್ ಕೊರ್ರೆ ಆ ದಿನ ಕಸ್ಟರ್ಡ್ ಇತ್ತು ಫ್ರೂಟ್ ಕಸ್ಟರ್ಡ್ ಅವಿತ್ತು ಸೊ ಮಾತ ಸ್ಟೂಡೆಂಟ್ಸ್ ಮಸ್ತ್ ಎಕ್ಸೈಟೆಡ್ ಬಿಕಾಸ್ ಕಾಲೇಜ್ ಎಂಚಿನ ತಿನ್ರಿ ತಿಕ್ಕೊಂಡು ನಮಕ್ ಸೊ ಆ ಟೈಮ್ ಫ್ರೂಟ್ ಕಸ್ಟರ್ಡ್ ತಿಕ್ಕುನಾಗ ಹಾಕ್ಲೆ ಮಸ್ತ್ ಖುಷಿ ಅದ ಒಂಚೊಂಜಿ ಎಲೆ ಬೌಲಡ್ ಮಾತರಿಗ್ಲ ಫ್ರೂಟ್ ಕಸ್ಟರ್ಡ್ ಕೊರಂತ ಸೊ ಮಾತೆಲ್ಲ ಕೊರಂದ ಏರ್ ಕ್ವೆಶನ್ ಕೇನಿ ನಾವ್ ಆಣಗ್ಲ ಒಂಜಿ ಕಸ್ಟರ್ಡ್ ಒಂದೇನ್ ಕೊರಿಯರ್ ಮೇರೆ ಎಡ್ಡೆ ಚಾನ್ಸ್ ತಿಕ್ಕಂಡತ ಅಂದ್ ಪಂದ್ ಮೇರೆ ಪಂಡೇರ್ ಇತ್ತೆ ಪ್ರಸಾದಂ ಟೈಮ್ ನಿಕಲ್ ಕುಲ್ಲೆ ಆಫ್ಟರ್ 15 minutes ಇರ್ಲಕ್ಲೆ ಯಾನ್ ನಿಕ್ಲೆಗ್ ಆನ್ಸರ್ ಕೊರ್ಪೆ ಅಂದ್ ಪಂದಾಕ್ಲೆ ಕುಲ್ಲಾಯರ್ ಸೊ ಮಾತೆಲ್ಲ ಕಸ್ಟರ್ಡ್ ತಂದಿತ್ತೇರ್ ಆಫ್ಟರ್ 15-20 minutes ಅವ್ ಬ್ರೇಕ್ ಆಯ್ಬೊಕ್ಕ ಮಾತೆಲ್ಲ ಪಿದಾಯ್ಪೋದು ಬ್ರೇಕ್ ಆಯ್ಬೊಕ್ಕ ವಾಪಸ್ ಬರ್ತಾರೆ ಸೊ ಮೇರೆಗ ಆ ಟೈಮ್ ಶ್ಲೋಕ ಎಲ್ಲ ತಿಕ್ಕೊಂಡು ಆನ್ಸರ್ಲ ಪಂಪರೆ ಧೈರ್ಯ ತಿಕ್ಕೊಂಡು ಸೊ ಆರ್ ಬತ್ತೇರ್ಗೆ ಅಪ್ಪಾಗ ಏರ್ ಪ್ರಶ್ನೆನ್ಕ್ ಏನೊಂದಿತ್ತಿನ ಎಂಕ್ ಉತ್ತರ ಕೊರ್ರೆ ಉಂಡೈಕ್ ಅನ್ಪಂಡರ್ ಸೌ ಜನ ಆಣ್ ಏರ್ ಪ್ರಸಾದ ತಿಂದಿತ್ತೆ ಬತ್ತೇರ್ ಅರ್ಲಕ್ಕಿಯರ್ಗೆ ಪ್ರಭುಜಿ ಎಂಕ್ ಆಲ್ರೆಡಿ ಆನ್ಸರ್ ತಿಕ್ಕದಾಂಡ್ ಅನ್ಪಂಡೇರ್ಗೆ ಮೇರಿಗ್ ಶಾಕ್ ಏನಕ್ಕೆ ಆನ್ಸರ್ ತಿಕ್ಕದಾಂಡ ಆನ್ಸರ್ ತಿಕ್ಕದಂಡ ನಾವು ಪ್ರಶ್ನೆ ಬಡ್ಸಿ ಎಂಕ್ ಅವ್ ಜಪ ಮಲ್ಪುನ ಎಂಚ ಅಂತ ಕಲ್ಪದಕೊಲ್ಲ ಇಮ್ಮಿಡಿಯೇಟ್ ದೇರ್ ವಾಸ್ ಅ ಟ್ರಾನ್ಸ್ಫಾರ್ಮೇಶನ್ ಇಮ್ಮಿಡಿಯೇಟ್ ಆದ್ ಸೇಮ್ ಜನ ಚಾಲೆಂಜಿಂಗ್ ಆದ ಪ್ರಶ್ನೆನ ಕೇಂದ್ರ ಬೈದಿತ್ತಿನ ಪ್ರಸಾದ ತಿಂದಾಯ್ ಬೊಕ್ಕ ಇಮ್ಮಿಡಿಯೇಟ್ಲಿ ಹಿ ಸಾರ್ಟೆಡ್ ಅರೆಗ ಅಲ್ಪನೆ ಆನ್ಸರ್ ತಿಕ್ಕಂಡ್ ಬೊಕ್ಕ ಹಿ ಬಿಕೇಮ್ ಅ ಡಿವೋಟಿ ಲೇಟರ್ ಆನ್ ಸೊ ಮುಲ್ಪ ನಮ್ಮ ತೂವಲ್ಲಿ ಪ್ರಸಾದಾಗ ಏತ್ ಪವರ್ಫುಲ್ ಉಂಡು ಭಗವಂತನ ಬಿಕಾಸ್ ನಮ್ಮ ಮಾತ ಐಕೋಸ್ಕರ ಸಂಡೇ ಫೀಸ್ಟ್ ಬತ್ತಿನಕ್ಲ ದೇವರ ಪೂಜೆ ಮಲ್ತ ಆಯ್ಬೊಕ್ಕ ಭಗವಂತನ ಒಂಜಿ ಪೂಜೆ ಆಯ್ಬೊಕ್ಕ ಮಂಗಲ ಒಂದು ಭೋಗಾರ್ತಿ ಆಯ್ಬೊಕ್ಕ ನಮ್ಮ ತೀರ್ತು ಪೋಪ
ಪ್ರಸಾದ ಗೆತ್ತೊಂಡೆ. ಸೊ ಅಲ್ಪ ಡೋಂಟ್ ಟಾಕ್ ಮೆಟೀರಿಯಲ್ ಥಿಂಗ್ಸ್ ಪಂಡ ಅವು ದಾದ ಅಂಡ್ ಒಂದು ದಾದ ಅಂಡ್ ಆ ಟೈಮ್ ಅವು ಅಂಚಾಂಡ್ ಇನ್ನ ಮಂಜಿ ಇಲ್ಲದ ಮಾತ ವಸ್ತುನು ಅವ್ರ ಬೇತಕಲ್ನ ಇಲ್ಲದ ಮ್ಯಾಟರ್ಸ್ ಪ್ರಸಾದದ ಎದುರು ಪನ್ನೊಡ್ಚಿ. ಬಿಕಾಸ್ ಪ್ರಸಾದ ಪಂಡ ಕೃಷ್ಣಗೆ ಇರ್ನ ಗ್ರಾಮ್ಯ ಕಥದ ಮಿತ್ ದಾಲ ಇಂಟ್ರೆಸ್ಟ್ ಇಚ್ಚಿ. ಏ ಪ್ರಸಾದನ್ ಗೆತ್ತೊನ್ ಮಾರ ಬಟ್ ಇಟ್ ವೋಂಟ್ ವರ್ಕ್ ಆನ್ ಯು. ಪ್ರಸಾದ ಇರ್ನ ಮಿತ್ ಕೆಲಸ ಮಲ್ಪುಚಿ ಇರ್ ಗ್ರಾಮ್ಯ ಕಥನ್ ಪಾತ್ರರೊಂದಿತ್ತಂಡ. ಐಕೋಸ್ಕರ ನಮ್ಮ ಭಗವಂತನ ನಾಮ ಗೆತ್ತೊನ್ನಾಗಲ್ಲ ಗ್ರಾಮ್ಯ ಕಥೆ ಇಪ್ಪರ ಬಲ್ಲಿ ಬೊಕ್ಕ ಭಗವಂತನ್ ತೂವೊಂದು ಪುನಾಗ ವಿಗ್ರಹದ ಎದುರು ನಮ್ಮ ಏಪಲ ನಮ್ಮ ಪರ್ಸನಲ್ ಅವಾರ್ಡ್ ಬೇತೆಕಲ್ನ ಪರ್ಸನಲ್ ವಿಷಯ ಅವಾರ್ಡ್ ಐತ ಬಗ್ಗೆ ಪಾತೆರ ಬಲ್ಲಿ ಎಸ್ ಗೊತ್ತಾಪುಂಡು ವಾರಗ್ ಒಂದಿ ಸರ್ತಿ ಮೀಟ್ ಆಪರೆ ನಂಡಲ ಪಾತೆರೊಂದನು ಮಂದಿರದ ಪಿದಾಯ್ಪೋದು ಪಾತೆರ್ಲ ಐತ ಬಗ್ಗೆ ಇತ್ತಂಡ ವೆರಿ ಅರ್ಜೆಂಟ್ ನಂಡಲ ಪನ್ನೊಂದು ಇತ್ತಂಡ ವೆರಿ ಬೆಸ್ಟ್ ಫ್ರೆಂಡ್ ಹೆಂಗ್ ಕಲೆಗೆ ನಾನು ಪನ್ನೊಂದು ಮಂದಿರದ ಪಿದಾಯ್ ಉಪ್ಪುನಾಗ ಟ್ರಾವೆಲ್ ಮಲ್ಪುನಾಗ ಪನ್ಲೆ ಬಟ್ ಮಂದಿರದ ಉಲೈ ಬತ್ತಿ ಬೊಕ್ಕ ಕೃಷ್ಣ ಕಥೆನೆ ಪಂಡ ಟ್ರೈ ಮಲ್ಪುಲೆ. ಕೆಲವು ಸತಿ ಆಪುಂಡು ಇಂಚಿನ ಒಂದು ಕೃಷ್ಣ ಕಥೆ ಆರ್ಟಿಫಿಷಿಯಲ್ ಲೆಕ್ಕ ತೋಜುಂಡು. ಇರೆ ಗೊತ್ತುಂಡು ಅಲ್ಪ ಒಂದು ಯಶೋದಮಯ್ಯ ಎಲ್ಲೊಂಜಿ ದಾಮೋದರ ಆರ್ತಿ ಬರ್ಪುಂಡು ಐತ ಸ್ಟೋರಿ ಗೊತ್ತುಂಡ. ಫಸ್ಟ್ ನಮ್ಮ ಆರ್ಟಿಫಿಷಿಯಲ್ ಲೆಕ್ಕ ತೋಜುಂಡು ಇಂಚಿನ ಆರ್ಟಿಫಿಷಿಯಲ್. ಬಟ್ ಆಸ್ ಯು ಸ್ಪೀಕ್ ಅಬೌಟ್ ಕೃಷ್ಣ ಭಾಗವತಂ ಓದುಂದಿತ್ತ ಅಲ್ಪ ಅಂಚಾಂಡಿಗೆ ಮುಲ್ಪ ಅಂಚಾಂಡಿಗೆ ಈ ಭಾಗವತಂ ಓದುಂಡ ಮಸ್ತ್ ಸ್ಟೋರೀಸ್ ನಿಕ್ಲೆಕ್ ತಿಕ್ಕೊಂಡು ಎಲ್ಲೆಲ್ಲೆಲ್ಲೆಲ್ಲ ಸ್ಟೋರೀಸ್ ಅಲ್ಪ ಆ ಸ್ಟೋರೀಸ್ ನಮ್ಮ ಲೈಫ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ಅದಕ್ಕೋಸ್ಕರ ಮಲ್ಪ ಏರು ನಿತ್ಯಂ ಭಾಗವತ ಸೇವೆಯ ಏರ್ ನಿತ್ಯವಾದ ಭಾಗವತ ಪಠನೆ ಮಲ್ಪರ್ ಅಕ್ಲೆಗ್ ಪಾತೆರ ಮಸ್ತ್ ವಿಷಯ ತಿಕ್ಕೊಂಡು ಭಗವಂತನ ತುಲ್ಲೆ ಒಂದೇ ಜನ ನ್ಯೂಸ್ ಪೇಪರ್ ಓದೊಂದಿತ್ತಂಡ ಇಡೀ ದಿನ ನಾವು ನ್ಯೂಸ್ ಪೇಪರ್ದ ಬಗ್ಗೆನೆ ಪನ್ಪೇರ್ ಕರೆಕ್ಟಾ. ಇಡೀ ದಿನ ಅಲ್ಪ ಅಂಚಾಂಡಿಗೆ ಕ್ರಿಕೆಟ್ ಇಂಚಾಂಡಿಗೆ ಅಲ್ಪ ಸುನಾಮಿ ಬತ್ತನಿಗೆ ಮುಲ್ಪ ಭೂಕಂಪ ಅಂಡಿಗೆ ಇಡೀ ದಿನ ಐತನೇ ಬಗ್ಗೆ ಪಾತಿರ್ವೇರ್. ಅಕಲ್ ಓದುನ ಟೈಮ್ ಏಪ ನ್ಯೂಸ್ ಪೇಪರ್ ನಾರ್ಮಲಿ ಅದು ಕಾಂಡೆ ನ್ಯೂಸ್ ಪೇಪರ್ ಓದುನ ಇಡೀ ದಿನ ನೆನಪಾಪುಂಡು. ದಾಯಗ ಕಾಂಡೆ ಓದಿ ದಿನದಾದ ನಾವು ತರೆಟ್ ಒರಿಯುಂಡು. ಜಸ್ಟ್ ಇಮ್ಯಾಜಿನ್ ಇದು ಕಾಂಡೆ ಭಾಗವತ ಓದುವಾರ್ ನಮ್ಮ ಮೃತ್ಯು ಏಪ ಬರ್ಪುಂಡ್ ಪನ್ರಾಪುಚ್ ಈ ದಿನನ ನೆಕ್ಸ್ಟ್ ಮೂಮೆಂಟ್ ವೆರಿ ಫ್ಯೂ ಸೆಕೆಂಡ್ಸ್ ವಿ ಡೋಂಟ್ ನೋ. ಜಸ್ಟ್ ಇಮ್ಯಾಜಿನ್ ಇರ್ ಕಾಂಡೆ ಭಾಗವತ ಓದದಿತ್ತಾರ ಏನ ಒಂಜಿ ಆಕ್ಸಿಡೆಂಟ್ ಆರಿತ್ತಂಡ್ ಅವ್ ಭಾಗವತಂನ ಒಂಜಿ ಪ್ರೇಯರ ಒಂಜಿ ಏನ ಇರ್ ಓದಿದಿತ್ತಾರೆ ಅವ್ ಸಡನ್ ಆದ ಅವ್ ಭಕ್ತನ ನೆನಪ ಭಗವಂತನ ನೆನಪ್ ಬತ್ತಂಡ್ ದಾದನ ಅವರೇ ಎತ್ತಂಡ್ ನೆನಪ್ ಬತ್ತಂಡ್ ಅವ್ ಆಕ್ಸಿಡೆಂಟ್ ಪೋಂಡ್. ಜಸ್ಟ್ ಇಮ್ಯಾಜಿನ್ ಕೃಷ್ಣ ಕ್ಯಾನ್ ಹೆಲ್ಪ್ ಯು ಇನ್ ಮೆನಿ ವೇಸ್. ಕೃಷ್ಣ ಇರಕ್ ಬೇತೆ ರೀತಿ ಹಿಡಿದಾರ ಹೆಲ್ಪ್ ಮಲ್ಪೊಲಿ. ಸೊ ಭಗವಂತನ ಶಬ್ದಾವತಾರ ಅಂದ್ ಪಂತೆರ್ ಮುಲ್ಪ ಭಾಗವತಮ್ಗೆ ಭಗವಂತನ ಶಬ್ದಾವತಾರ. ಸೊ ಐಕೋಸ್ಕರ ಭಾಗವತಮನ ಒಂಜಿ ಜಸ್ಟ್ ಒಂಜಿ ಪುಸ್ತಕ ಒಂಜಿ ಸ್ಟೋರಿ ಬುಕ್ ಮಸ್ತ್ ಜನ ಬಂದ್ಪೇರು ಭಾಗವತಂ ಅವು ಸ್ಟೋರಿ ಬುಕ್ ಮಸ್ತ್ ಸ್ಟೋರಿ ಉಂಡು ಅವು ಅವತಾರ ಉಂಡು ಒಂದು ಭಗವಂತನ ಬಗ್ಗೆ ಅವು ಉಂಡು ಇನ್ನುಂಡು. ನೋ ಪ್ಲೀಸ್ ಡೋಂಟ್ ಟೆಲ್. ಸ್ಟೋರಿ ಬುಕ್ ಅತ್ತವು ಭಗವಂತನ ಸಾಕ್ಷಾತ್ ಲೀಲೆ ಉಂಡೈಟ್. ಇಟ್ಸ್ ಪಾಸ್ಟ್ ಟೈಮ್ಸ್ ಲೀಲೆ ಕತೆ ಬೊಕ ಲೀಲೆಗ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು ನೆನಬ್ರಿಲೆ. ಕತೆ ಬೊಕ ಲೀಲೆ ಒಂದು ರಡ್ಡು ಬೇತೆ ವಸ್ತು. ಲೀಲೆ ಇಟ್ಸ್ ಕೀಪ್ ಆನ್ ಹ್ಯಾಪನಿಂಗ್. ಲೀಲೆ ಆವೊಂದು ಪುಂಡು ಭಗವಂತನ. ಕತೆ ಅದು ಮುಗಿಯುಂಡು ಭಗವಂತನ ಲೀಲೆ ಏಪಲ ದಿವ್ಯವಾತಿನ ಪ್ರೇಮದ ಒಂಜಿ ಎಕ್ಸ್ಚೇಂಜ್ ಭಕ್ತ ಬೊಕ್ಕ ಭಗವಂತನ. ಸೊ ಭಗವದ್ಗೀತೆಡ್ ಅವ್ರ ಭಾಗವತ ಮೇಡು ಭಗವಂತನ ಒಂಜಿ ಲೀಲದ ಬಗ್ಗೆ ಬರೆತಾರ ಅಲ್ಪ. ಜನ್ಮ ಕರ್ಮ ಚಮಿ ದಿವ್ಯಂ ಕರ್ಮ ಭಗವಂತನ ಕರ್ಮ ದಿವ್ಯವಾತಿನ ಕರ್ಮ. ಐಕೋಸ್ಕರ ನಮ್ಮ ಅವೇನ ಅರ್ಥ ಮಲ್ಪ. ಜಸ್ಟ್ ಇಮ್ಯಾಜಿನ್ ಕಾಂಡೆ ಈಡ ಭಾಗವತ ಓದೊಂದು ಉಪ್ಪಾರ ಬೊಕ ಏನನ ಅವೇರಿ ಉಪ್ಕೊಂಡು ಆ ಭಾಗವತಂದ ಒಂಜಿ ಶ್ಲೋಕ ಇರಕ್ ಸೇವ್ ಮಲ್ಪೊಂಡು ಮಸ್ತ್ ಸರ್ತಿ ಮಸ್ತ್ ಡಿವೋಟೀಸ್ ನಕ್ಲಿಗ್ ಆತುಂಡು. ಸೊ ಸನಾತನ ಗೋಸ್ವಾಮಿ ಆರ್ ಪನ್ಪೇರ ಒಂದು ಭಾಗವತಂ ಇಸ್ ದ ಓನ್ಲಿ ಫ್ರೆಂಡ್. ಭಾಗವತಂ ನಿಜವಾತಿನ ಫ್ರೆಂಡ್. ಸೊ ಮುಲ್ಪ ಲಾಸ್ಟೆಡ್ ಸೊ ಭಾಗವತ ಬಗ್ಗೆ ನಾನು ನಿನಗೆ ಇದನ್ನೆಲ್ಲ ಸೊ ಒಂದೇನ ಬ್ರಹ್ಮ ಸ್ಟಾರ್ಟಿಂಗ್ ಒಂದು ಚಾಪ್ಟರ್ ದ ಸ್ಟಾರ್ಟಿಂಗ್ ಆರ್ ಪನ್ಪೇರ್ ಇದಂ ಭಾಗವತಂ ನಾಮ ಎನ್ಮೇ ಭಾಗವತೋದಿತಂ
ಇದಂ ಭಾಗವತಂ ನಾಮ ಒಂದು ಭಾಗವತಂ ದಾದ ಉಂಡು ಸಾಕ್ಷಾತ್ ಭಗವತೋದಿತಂ ಸಾಕ್ಷಾತ್ ಭಗವಂತ. There's no difference between Bhagavatam and Krishna. ಏರ್ನ ಇಲ್ಲಾಡ್ ಪದ್ರಾಡ್ ಸ್ಕಂದ ಭಾಗವತಂ ಉಂಡು ಆಕಲ್ಲ ಇಲ್ಲಾಡ್ ಸಾಕ್ಷಾತ್ ಕೃಷ್ಣ ಉಳ್ಳೇರ್. ಕೆಲವು ಸರ್ತಿ ಕೆಲವರು ಪಂದಿರ ಭದ್ರಾಡ್ ಸ್ಕಂದ ಭಾಗವತಂ ಏರ್ ಕೊರ್ಪೆ ರಾತ್ ಕಾಸು ಅಂದ. ಡೋಂಟ್ ಥಿಂಕ್ ಈರ್ ಇನಿ ಕಾಸು ಕೊರ್ಪುಜಿ ಭಾಗವತಂ ಗೆತೊನು ಜಾರು ಏರ್ ಕಾಸು ಈ ಜನ್ಮಡ್ ಕಾಸು ಕೊರ್ದು ಪದ್ರಾಡ್ ಸ್ಕಂದ ಭಾಗವತಮನ್ನು ಗೆತೊನ್ ಮೇರ ನೆಕ್ಸ್ಟ್ ಜನ್ಮ ಅಕಲ್ನ ಆಂಡ ಅಕಲ್ ಭಾಗವತಮ ಕಾಸು ಕೊರೋಡಂದಿತ್ ಪುಜಿ ಅಕಲ್ ಪುಟ್ಟುನ ಇಲ್ಲ ಭಾಗವತ ಮುಪ್ಪುಂಡು ಆಲ್ರೆಡಿ ಪದ್ರಾಡ್ ಸ್ಕಂದ ಭಾಗವತ ಮುಪ್ಪುಂಡು ನೆಕ್ಸ್ಟ್ ದೆಪ್ಪುನ ಜನ್ಮ ಅರ್ಥ ಎಂಚಿನ ನೆತ್ತ ಅಂಡ ಎಂಚಿನ ಒಂಜಿ ಜನ ಇಲ್ಲಡ್ ಪುಟ್ಟು ವೈಷ್ಣವನಕಲ್ನ ಇಲ್ಲಾಡ್ ಪುಟ್ಟು ಬೇರೆ. ಸೊ ಜಸ್ಟ್ ಇಮ್ಯಾಜಿನ್ ಭಾಗವತಂ ಆದ್ ಪವರ್ಫುಲ್ ಉಂಡು. ಸೊ ಈ ಭಾಗವತಮನ್ನ ಓ ಮಸ್ತ್ ಖರ್ಚಾಪುಂಡು ಮಸ್ತ್ ಕಾಸಾಪುಂಡು ಎಂಕ್ ಭಾಗವತಂ ಬುಡ್ಚಿ ಏರು ಓದುವೇರು ಅಂದ ದೀಂಡ. ದೆನ್ ಕೃಷ್ಣ ವಿಲ್ ಆಲ್ಸೋ ಟೆಲ್ ಎಂಬೆಗಿಂದು ಜಾಸ್ತಿ ಅಂಡತ ಎಂದ ಈಗ ವೈಷ್ಣವಾಸ್ ಆರ್ ವೆರಿ ಪ್ರೇಷಿಯಸ್ ಟು ಕೃಷ್ಣ. ವೈಷ್ಣವಾಸ್ ಮಸ್ತ್ ಮಸ್ತ್ ಪ್ರೇಷಿಯಸ್ ಕೃಷ್ಣಗೋಸ್ಕರ. ಆತ್ ಈಸಿಲಿ ವೈಷ್ಣವನ ಕ್ಲೈನ್ ಕೃಷ್ಣ ಬುಡ್ದು ಕೊರ್ಪುಜೇರ್ ಕೃಷ್ಣಲ ಎನ್ವೇರ ಯಾನ್ ದಾಯಿಗ ಬೇಗ ಮಸ್ತ್ ಒಂಜಿ ಎನ್ನ ಇಷ್ಟವಾತಿನ ಭಕ್ತನ ಕ್ಲೈನ್ ಕೊರೋಡಿಯಾನ್ ಏನ್ ಕೊರ್ಪುಜಿ. ಸೊ ಏರ್ ನಿಜವಾದ ದ ಮೋಸ್ಟ್ ಪ್ರೇಷಿಯಸ್ ಭಾಗವತಮನ್ ಇಲ್ಲ ಗೆತೊಂದ್ ಬರ್ಪೆರ್ ಅಕಲ್ನ ನೆಕ್ಸ್ಟ್ ಜನ್ಮ ಡೆಫಿನೆಟ್ಲಿ ವೈಷ್ಣವನ ಅಕಲ್ನ ಇಲ್ಲಡ ಹಾಪುಂಡು ಇಫ್ ದ ಟೇಕ್. ಬೊಕ್ಕ ನಮ್ಮ ಒಂಜಿ ಭಕ್ತಿದ ದ ಮೋಸ್ಟ್ ಕೃಷ್ಣನ್ ಅಲ್ಪ ಪೋಯರೆ ಪದ್ರಾಡ್ ಲ್ಯಾಡರ್ಸ್ ಉಂಡು ಕೃಷ್ಣನ್ ಅಲ್ಪ ಪೋವೆರೆ. ನಮ್ಮ ಮುಲ್ಪ ಒಂದು ಭೌತಿಕ ಜಗತ್ತಿಡ್ದು ಕೃಷ್ಣನ ಧಾಮಗ ಪೋಯರೆ ಪದ್ರಾಡ್ ಸ್ಟೆಪ್ಸ್ ಉಂಡು. ಬೇರೆ ಕಾರಣಲ್ಲ ಗೊತ್ತು ನಾವು ಪದ್ರಾಡ್ ಸ್ಟೆಪ್ಸ್ ದಾದ ಅಂದ್ ಭಾಗವತಂ ಪದ್ರಾಡ್ ಸ್ಕಂದ ಭಾಗವತಂ ಪದ್ರಾಡ್ ಸ್ಕಂದ. ಫಸ್ಟ್ ರಡ್ ಸ್ಕಂದ ಕೃಷ್ಣನ ಓ ಪಾರ್ಟಿಗೆ ಒಂದಾತುಂಡು ಕಂಪೇರ್ ಮಾಡ್ತಾರ ಕೃಷ್ಣನ ಪಾದ ಕಮಲ. ಒಂದ್ ಸೆಕೆಂಡ್. ಎಸ್. ಸೊ ಕೃಷ್ಣನ ಒಂದು ಆಧ್ಯಾತ್ಮಿಕ ದೇಹದ ಪದ್ರಾಡ್ ಅಂಗ ನಾದ ಉಂಡು ಅವು ಭಗವಂತನ ಭಾಗವತಂ. ಸೊ ಮುಲ್ಪ ಒಂದು ಶ್ರೀಮದ್ ಭಾಗವತಮಡೆ ಉಂಡ ವೈಟ್ ಉಂಡು ಸಮಗ್ ಗೊತ್ತು. ಎಸ್. ಸೊ ಫಸ್ಟ್ ಪಾದೌ ಯದಿಯೋ ಪ್ರಥಮ ದ್ವಿತೌ ಪಂಡ ಫಸ್ಟ್ ರಡ್ ಪ್ರಥಮ ಬೊಕ್ಕ ದ್ವಿತೀಯ ಸ್ಕಂದ ಭಗವಂತನ ಪಾದ. ಓಕೆ, ಭಗವಂತನ ಪಾದ ಆಯ್ತಾ. ಬೊಕ್ಕ ಥರ್ಡ್ ಅಂಡ್ ಫೋರ್ತ್ ಮೂಜಿನೆತ್ತ ಬೊಕ್ಕ ನಾಲ್ನೆತ್ತ ಒಯ್ಕ್ ಕಂಪೇರ್ ಮಲ್ತೇರ ಭಗವಂತನ ತೋಳು ಥೈಸ್ ತೋಳು ಆಯ್ತಾ. ಬೊಕ್ಕ ಪಂಚಮ ಸ್ಕಂದ ಒಂದು ಆಜಿನೆತ್ತ ಚೆಸ್ಟ್ ಭಗವಂತನ ಹೃದಯದ ಭಾಗ ಚೆಸ್ಟ್. ಬೊಕ್ಕ ಏಳ್ನೆತ್ತ ಬೊಕ್ಕ ಎಡಮನೆತ್ತ ಒರ್ಮನೆತ್ತ ಕಂಠ ಹತ್ನೆತ್ತ ಮುಖ ಬೊಕ್ಕ 11th ಲಾಸ್ಟ್ ಬಟ್ ಒನ್ ಫೋರ್ ಹೆಡ್. ಬೊಕ್ಕ 12th ಹೆಡ್. ಒಂದು ಮಾತ ಭಗವಂತನ ಅಂಗ. ಸೊ ಒಂಜಿ ನೆತ್ತ ಬಗ್ಗೆ. ಸೊ 10th ಕ್ಯಾಂಟದಾದ ಉಂಡು ಭಗವಂತನ ಮೊನೆ.
How many chapters? ಏರಿಗೆ ಗೊತ್ತುಂಡು 8 chapters ಉಂಡು ಪತ್ತನೆತ್ತ ಸ್ಕಂದಡ್. 8 chapters ಉಂಡು. 90. Yes, 90 chapters ಉಂಡು. So just huge book. ಭಾಗವತಂ ಪತ್ತನೆತ್ತ ಸ್ಕಂದ. ಈಗೋಸ್ಕರ ಪ್ರಭುಪಾದ್ ಕೃಷ್ಣ ಬುಕ್ ಕೊಡ್ತೀನಿ ಎಲ್ಯ ಮಲ್ತ ಇಡೀ ಪತ್ತನೆತ್ತ ಸ್ಕಂದನಿ ಎಲ್ಯ ಬುಕ್ ಬಿಕಾಸ್ ಕೃಷ್ಣನ ಬಗ್ಗೆ ಪಂಡ್ರಪೋ ನಂಗ ಪರೀಕ್ಷಿತ್ ಮಹಾರಾಜ್ ಕ್ವೆಶನ್ ಇತ್ತು ಕ್ವೆಶನ್ ಏನೊಂದಿಲ್ಲ ಅವು ಎಂಚಂಚಾಯಿನಿ ಮುಂದೆ ಎಂಚಂಜ ಸೊ ಇಟ್ ಬಿಕೇಮ್ 90 ಚಾಪ್ಟರ್ಸ್ ಶುಕದೇವ್ ಗೋಸ್ವಾಮಿಲ ಅವ್ರು ಪನ್ನೊಂದುಲೇರ್ ಪರೀಕ್ಷಿತ್ ಮಹಾರಾಜ್ ಕೇನೊಂದುಲೇರ್ ಸೊ ಇಟ್ ಬಿಕೇಮ್ 90 ಚಾಪ್ಟರ್ಸ್ ಪತ್ತನೆತ್ತ ಸ್ಕಂದ ಐಟ್ ಕೃಷ್ಣನ ನಮ್ಮ ಒಂಜಿ ಮೋಸ್ಟ್ ಅಟ್ರಾಕ್ಟಿವ್ ಥಿಂಗ್ ಇನ್ ದ ಫೇಸ್ ದಾದಾ ನಮ್ಮ ಒಂಜಿ ಪ್ರತಿಯೊಂದು ಜೀವದ ಮೋನೆಡ್ ಮೋಸ್ಟ್ ಅಟ್ರಾಕ್ಟಿವ್ Smile. ಸ್ಮೈಲ್. ಸೊ ಕೃಷ್ಣನ ಮೋನೆ ಪತ್ತನೆತ್ತ ಸ್ಕಂದ ವಾಟ್ ಈಸ್ ದಟ್ ಸ್ಮೈಲ್ ಸ್ಮೈಲ್ ಕಂಪೇರ್ ಟು ಮಂದಹಾಸ. ಅವು ದಾದಾ ಪತ್ತನೆತ್ತ ಸ್ಕಂದಡ್ ದಾದವ್ ಅರುಣ್ 10th ಪತ್ತನೆತ್ತ ಸ್ಕಂದ ಮೋನೆ ಪತ್ತನೆತ್ತ ಸ್ಕಂದದ ಉಲೈ ಬೇತೆ ಬೇತೆ ಚಾಪ್ಟರ್ಸ್ ಉಂಟು ಕರೆಕ್ಟ್ ಅಂಚನೆ ನಮ್ಮ ಮೋನೆದ ಉಲೈ ಬೇತೆ ಬೇತೆ ಫೀಚರ್ಸ್ ಉಂಟು ಐಟ್ ಸ್ಮೈಲ್ ಮಸ್ತ್ ಅಟ್ರಾಕ್ಟಿವ್ ಸೊ ಅಂಚನೆ ಪತ್ತನೆತ್ತ ಸ್ಕಂದದ ಓ ಚಾಪ್ಟರ್ ಕೃಷ್ಣ ಮಸ್ತ್ ಇಷ್ಟದ ಮಸ್ತ್ ಅಟ್ರಾಕ್ಟಿವ್ ಜೀವಭೂತ ರಾಸಲೀಲ ಎಸ್ ಸೊ ಕೃಷ್ಣನ ರಾಸ ಡ್ಯಾನ್ಸ್ ವಿತ್ ಗೋಪೀಸ್ ದಾದ ಉಂಡು ಮಸ್ತ್ ಕೃಷ್ಣಗೆ ಇಷ್ಟವಾತಿನ ಸ್ಕಂದ ಓಕೆ ಬಟ್ ನಮ್ಮ ಜಂಪ್ ಮಲ್ಪರ ಆಪುಂಡ ಒಂಜಿ ಲ್ಯಾಡರ್ ಬಯಸ್ಕೊಂಡು ಸ್ಟೆಪ್ಸ್ ಬರ್ಪುಂಡು ಒಂಜೇ ಸರ್ತಿ ಪತ್ನೆತ್ತ ಸ್ಟೆಪ್ ಜಂಪ್ ಮಲ್ಪರ ಆಪುಂಡ ದಾದ ಆಪುಂಡು ಜಂಪ್ ಮಲ್ಪರ ಪೋಂಡ ತೀರ್ಥ ಪೂರ್ವ ಸೊ ಎಸ್ ಫ್ರಾಕ್ಚರ್ ಆಪುಂಡು ತೀರ್ಥ ಪೂರ್ವ ನಮ್ಮ ಕರೆಕ್ಟ್ ಸೊ ಅಂಚನೆ ರಾಸಲೀಲದ ಬಗ್ಗೆ ಪತ್ನೆತ್ತ ಸ್ಕಂದಡ್ ಬರತಾರೆ ಐಕೋಸ್ಕರ ಪತ್ನೆತ್ತ ಸ್ಕಂದ ಫಸ್ಟ್ ಲಾಗ ಪಾಡುವ ಪಂಡ ವಿಲ್ ಫಾಲ್ ಡೌನ್ ನಮ್ಮ ಆಧ್ಯಾತ್ಮಿಕ ಜೀವನ ನಡೆದು ತೀರ್ಥ ಪೂರ್ವ ಕಾಮವಾಸನೆ ಜಾಸ್ತಿ ಆಪುಂಡು ನಮ್ಮ ಉಲ್ಲೈತಿನ ಓಕೆ ಸೊ ಐಕೋಸ್ಕರ ನಮ್ಮ ಜಂಪ್ ಮಲ್ಪರೆ ಬಲ್ಲಿ ಸ್ಟೆಪ್ ಬೈ ಸ್ಟೆಪ್ ಗೋ ಫಾರ್ವರ್ಡ್ ಅಂಡ್ ಐಕೋಸ್ಕರ ಪ್ರಭುಪಾದ ನಮಕ್ ಬಿಕಾಸ್ ನಮ್ಮ ಬತ್ತಿನ ಕೃಷ್ಣ ಕಾನ್ಶಿಯಸ್ಗೋಸ್ಕರ ಸೊ ಕೃಷ್ಣನ ಬಗ್ಗೆ ನಮ್ಮ ಅರ್ಥ ಮಲ್ಪಡ ಐಕೋಸ್ಕರ ಪ್ರಭುಪಾದ್ ಕೃಷ್ಣ ಬುಕ್ ಅಂದ್ ಕೊರ್ದಿತ್ತೆ ಸೊ ಕೃಷ್ಣ ಬುಕ್ ಅನ್ನು ಓದಲಿ ನಮ್ಮ ಬಟ್ ಪತ್ನೆತ್ತ ಸ್ಕಂದ ಜಂಪ್ ಮಲ್ಪರ ಬಲ್ಲಿ ಓಕೆ ಸೊ ಮಲ್ಪ ಭಕ್ತಿ ಯೋಗದ ಬಗ್ಗೆ ಸ್ವಲ್ಪ ಪ್ರಭುಪಾದ್ ದುಂಬು ಪರಪೆರ ಸೊ ಜನರಿಗೆ ಎಂಚ ಕೊರೋಡ್ ನಮ್ಮ ಸುಲಭವಾದ ಸೊಗಸಾಗಿ ವಿವರಿಸಿ ಹೇಳು ಸೊಗಸಾಗಿ ಪಂಡ ಶುಕದೇವ್ ಗೋಸ್ವಾಮಿ ಶುಕ ಪಂಡ ಏರ್ ದಾಯಿಗ ಶ್ರೀಮದ್ ಭಾಗವತಮನ ಶುಕದೇವ್ ಗೋಸ್ವಾಮಿ ದಾದಾವು ಶ್ಲೋಕ ಒಂಜಿ ಭಾಗವತಮಡೆ ಬರ್ಪುಂಡು ಶ್ಲೋಕ ಏರೇ ಗೊತ್ತುಂಡು ಶ್ರೀಮದ್ ಭಾಗವತಂ ಶುಕದೇವ್ ಗೋಸ್ವಾಮಿ ಪಂತೇರೆ ಅಂದ್ ಪನ್ಪುಂಡವ್ ಶ್ಲೋಕ ನಿಗಮ ಕಲ್ಪದಲ್ಲಿ ಎಸ್ ಏರೆಗ್ ಬರ್ಪುಂಡು ಸಂಯುತಂ ವಿಪತ ಭಾಗವತ ರಸಮಾಲಯಂ ಮುಹುರಹೋ ರಸಿಕ ಭುವಿ ಭಾವಕ ಎಸ್ ಹರೇ ಕೃಷ್ಣ ನಿಗಮ ಕಲ್ಪತರೋರ್ಗಲಿತಂ ಫಲಂ ಶುಕ ಮುಖಾದಮೃತಾದ್ರವ ಸಂಯುತಂ ಸೊ ಶುಕ ಮುಖ ಅಂಡ ಏರು ಶುಕ ಒಂದು ಬಹು ಶುಕದೇ ಗೋಸ್ವಾಮಿ ಬಗ್ಗೆ ಬಂದಿಲ್ಲ ಶ್ರೀಮದ್ ಭಾಗವತಂ ಪಂತಿನ ಅವ ಆರ್ ಆಕ್ಚುಲಿ ಏರು ಸೊ ಒಂದು ಶ್ರೀಮದ್ ಭಾಗವತಮಂಗ ದಾಯಿಗ್ ಶುಕದೇವ್ ಗೋಸ್ವಾಮಿ ಪಂತಾಯಿ ಬೊಕ್ಕ ಇಟ್ ಬಿಕೇಮ್ ಮೋರ್ ಸ್ವೀಟರ್ ಅಂತ ಅನ್ಕೋನ ನಿಗಮ ಕಲ್ಪತರೋರ್ ಗಲಿತಂ ಫಲಂ ಆಲ್ರೆಡಿ ಒಂದು ರೈಪ್ ಅಂಡ್ ಫ್ರೂಟ್ ಗಲಿತಂ ಫಲಂ ಪಂಡ ಮಸ್ತ್ ಎಡ್ಡೆ ಇತ್ತಿನ ಫ್ರೂಟ್ ಮಸ್ತ್ ರೈಪ್ ಇತ್ತಿನ ಫ್ರೂಟ್ ಅವ್ ಗಲಿತಂ ಫಲಂ ಅವು ಶುಕದೇವ್ ಗೋಸ್ವಾಮಿ ಶುಕ ಪಂಡ ಪ್ಯಾರೆಟ್ ನಾಯ್ ಬೊಕ್ಕ ಮಸ್ತ್ ಸ್ವೀಟ್ ಆತೀನಿ ಅಂದ ಸೊ ಶ್ರೀಮದ್ ಭಾಗವತಂ ಆಲ್ರೆಡಿ ಅಮಲ ಪುರಾಣ ಪಂಡ ಅರ್ಥ ಎಂಚಿನ
ಅಮಲ ಪುರಾಣಂ. ಎಸ್, ಒವೇ ತರದ ಕಶ್ಮಲ ಇಜ್ಜಿನ್ ಮಲ ಇಜ್ಜಿನ್ ಆ ಶುದ್ಧವೈನ ಶುದ್ಧವಾತಿನ ಒವೆ ಒಂಜಿ ಮಲ ಪಂಡ ಒವೆ ಒಂಜಿ ಒಂದಿತ್ ಬಂದಿನ ಶುದ್ಧವಾತಿನ ಪುರಾಣ ಸ್ಪಾಟ್ಲೆಸ್ ಇತ್ತೆ ವೈಟ್ ಕುಂಟುಂಡು ಐಟ್ ಒಂಜಿ ಕಪ್ಪುದ ಡಾಟ್ ಇತ್ತಂಡ ಮಸ್ತ್ ಹೈಲೈಟ್ ಆಪುಂಡು. ಸೊ ಒಂಜಿಲ ಶುದ್ಧವಾತಿನ ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ ಯದ್ ವೈಷ್ಣವಾನಾಂ ಪ್ರಿಯಂ. ಒಂದು ವೈಷ್ಣವನಕ್ಲೆಗ ಮಸ್ತ್ ಪ್ರಿಯವಾತಿನ ಯಸ್ಮಿನ್ ಪರಮಹಂಸ್ಯಾಂ ಏಕಂ ಅಮಲ ಜ್ಞಾನಂ ಪರಮಂ ಗೃಹ್ಯತೆ ಪಂಡ ಮಸ್ತ್ ಪ್ಯೂರಿಫೈಡ್ ದ ಮೋಸ್ಟ್ ಪ್ಯೂರ್ ಗ್ರಂಥ ಪಂಡ ಶ್ರೀಮದ್ ಭಾಗವತಂ. ಒಂಜಿ ಚೂರ್ಲ ಒಂದು ಬುಜಿ ಐಟ್, ದೇರ್ ಇಸ್ ನೋ ಕಂಟಾಮಿನೇಷನ್. ಮಸ್ತ್ ಪ್ರಿಯವಾತಿನ ವೈಷ್ಣವನಕ್ಲೆಗಂತೂ ಮಸ್ತ್ ಪ್ರಿಯವಾತಿನ ಶ್ರೀಮದ್ ಭಾಗವತಂ. ಸೊ ಅಂಚಿನ ಶ್ರೀಮದ್ ಭಾಗವತಂ ಆಲ್ರೆಡಿ ಇಟ್ಸ್ ಸೋ ಸ್ವೀಟ್. ಭಾಗವತಂ ಆಲ್ರೆಡಿ ಸ್ವೀಟ್. ಪರಮಹಂಸನಕಲ್ ಟೇಸ್ಟ್ ಮಲ್ಪುನೊಂದು ಭಾಗವತಂ ಇತ್ತೆ ಶುಕದೇವ್ ಗೋಸ್ವಾಮಿನ ಬಾಯಿಡ್ದು ಬತ್ ದಾದ ಆತುಂಡು ಕೂಡ ಹೆಚ್ಚ ಟೇಸ್ಟ್ ಆಗ್ತದೆ. ನಾಯಿಗ್ ಶುಕದೇವ್ ಗೋಸ್ವಾಮಿಗ್ ಪ್ಯಾರೆಟ್ ಕಂಪೇರ್ ಮಾಡ್ಬೇರು ಕೆಲವು ರೀಸನ್ಸ್ ಉಂಡು. ನಾಯಿಗ್ ಪ್ಯಾರೆಟ್ ತಿನ್ನಿನ ಫ್ರೂಟ್ಸ್ ಮಸ್ತ್ ಸ್ವೀಟ್ ಅರ್ನ ಬಾಯ್ಡ್ ಪ್ಯಾರೆಟ್ ತಿಂದಿನ ಫ್ರೂಟ್ಸ್ ಮಸ್ತ್ ಸ್ವೀಟ್ ಆಯ್ಕೋಸ್ಕರ ಶುಕದೇವ್ ಗೋಸ್ವಾಮಿನ ಬಾಯಿ ಹಿಡಿದು ಬತ್ತಿನ ಭಾಗವತಂ ನನಲ ಶೋಕ ಆತುಂಡು. ಓಕೆ, ನೆಕ್ಸ್ಟ್ ಬೇತೆ ರೀಸನ್. ಎಸ್, ಕೆಲವು ರೀಸನ್ಸ್ ಉಂಡು. ದಾಯಿಗ್ ಶುಕದೇವ್ ಗೋಸ್ವಾಮಿಗೆ ಪ್ಯಾರೆಟ್ಗೆ ಹೋಲಿಕೆ ಮಾಡ್ತಾರೆ. ದಾಯಿಗ್ ಅರ್ನ ಬಾಯ್ಡ್ ಬರ್ಕಿನ ಶಬ್ದ ಮಸ್ತ್ ಪರಿಶುದ್ಧ. ಎಸ್, ವೆರಿ ಗುಡ್. ತುಲೆ ಪ್ಯಾರೆಟ್ ಇತ ಬೇತೆ ಪಕ್ಷಿ ತುಲೆ ಬೊಕ್ಕ ಪ್ಯಾರೆಟ್ ತುಲೆ ಅದ ಒಂದು ಡಿಫರೆನ್ಸ್ ಉಂಡು. ಅವು ಒಂದು ಪ್ಯಾರೆಟ್ ಸ್ವೀಟ್ ಡಿಫರೆಂಟ್. ಈರ್ ಪಂತಿನ ಫಸ್ಟ್ ಆಫ್ ಆಲ್ ಅವ್ರು ರಿಪೀಟ್ ಮಲ್ಪುಂಡು, ಬಟ್ ಅವ್ರು ರಿಪೀಟ್ ಮಲ್ಪುನ ಆಗಲ್ಲ. ಯಾನ್ ಹರಿ ಕೃಷ್ಣ ಪಂಡ ಹರಿ ಕೃಷ್ಣ ಪಂದ್ ಮಸ್ತ್ ಕ್ಯೂಟ್ ವೇಡ್ ಪನ್ಪುಂಡು ಪ್ಯಾರೆಟ್, ಕರೆಕ್ಟಾ? ಮಸ್ತ್ ಸ್ವೀಟ್ ವೇದ್ ಪನ್ಪುಂಡು. ಸೊ ಶುಕದೇವ್ ಗೋಸ್ವಾಮಿ ಹೀಸ್ ರಿಪೀಟಿಂಗ್ ವ್ಯಾಸದೇವ ದಾದ ಬರತಾರ ಅವನೇ ಪನ್ನೊಂದುಲ್ಲೆರ್, ಬಟ್ ಎಂಚ ಪನ್ನೊಂದುಲ್ಲೆರ್ ಸೊಗಸಾಗಿ ಮಂಡ ಮಸ್ತ್ ಸ್ವೀಟ್ ವೇಡ್ ಅರ್ಥ ಆಪಿಲೆಕ್ಕ ಆರ್ ಪನ್ನೊಂದುಲ್ಲೆರ್. ಆರ್ ಮಲ್ಲ ಮಲ್ಲ ಫಿಲಾಸಫಿ ಬುಡೊಂದಿಜ್ಜೆರ್ ಮುಲ್ಪ. ಆರ್ ಪನ್ಪುನ ಏನೇ ಪನ್ನೊಂದುಲ್ಲೆರ್ ಪರೀಕ್ಷಿತ್ ಮಹಾರಾಜ್ ಹೂ ಇಸ್ ಆಲ್ರೆಡಿ ಎ ಡಿವೋಟಿ. ಪರೀಕ್ಷಿತ್ ಮಹಾರಾಜ್ಗೆ ಕೃಷ್ಣ ಲೀಲೆ ಗೊತ್ತು ಜಂದ ಅರ್ಥನ ಆರ್ನ ಅಪ್ಪೆ ಉತ್ತರೆ ಪನ್ನಂದಿಪ್ಪರ ಆರೆಗ್ ಕೃಷ್ಣ ಲೀಲೆದ ಬಗ್ಗೆ, ಅವ್ರ ರಾಮಾಯಣದ ಬಗ್ಗೆ, ಅವ್ರ ಬೇತೆ ಬೇತೆ ಸ್ಟೋರೀಸ್ ಮುಲ್ಪ ಬರ್ಪುಂಡು. ಕುಂತಿ ಮಹಾರಾಣಿ ಆರ್ನನೇ ಸ್ಟೋರಿ ಬರ್ಪುಂಡು ಶ್ರೀಮದ್ ಭಾಗವತಂ. ಸೊ ಪರೀಕ್ಷಿತ್ ಮಹಾರಾಜ್ಗ ಅವ್ ಗೊತ್ತಿಪ್ಪಂದ ಕೆಲವ್ ಮಾತ ಸ್ಟೋರೀಸ್ ಬೊಕ ದಾಯಿಗ ಅರ್ಕೇನೊಂದುಲ್ಲೆರ್. ಸೊ ಶುಕದೇವ್ ಗೋಸ್ವಾಮಿ ಸ್ವೀಟ್ ವೇಡ್ ಪನ್ನೊಂದುಲ್ಲೆರ್, ಅರ್ಥ ಆಪಿಲೆಕ್ಕ ಆರ್ ಶ್ರೀಮದ್ ಭಾಗವತಂ ಅನ್ನು ಪನ್ನೊಂದುಲ್ಲೆರ್. ಬಿಕಾಸ್ ಅರೆ ಗೊತ್ತುಂಡು ಒಂದು ಭಾಗವತಂ ಮೋಸ್ಟ್ಲಿ ಏರೋದುನ ಕಲಿಯುಗತ ಜನಕಲ್. ಸೊ ಕಲಿಯುಗತ ಜನಕ್ಲೆಗ್ ಏರ್ ಬ್ರಹ್ಮಾಂಡ ಎಂಚ ಸೃಷ್ಟಿ ಆಂಡ್ ಏರ್ ಸರ್ಗ ವಿಸರ್ಗ ಅವೆನ್ನೇ ಇಡೀ ಭಾಗವತಂ ಪನ್ನಿದಿತ್ತಂಡ ಮೋಸ್ಟ್ಲಿ ದೇ ವುಡ್ ಹ್ಯಾವ್ ನಾಟ್ ಟೇಕನ್ ಇಟ್. ಇತ್ತೆ ತುಲೆ ದಾಯಿಗ ಜನಕ್ಲೆಗ್ ಅವು ಪುರಾಣ ಒಂದು ಪುರಾಣ ಸ್ಕಂದ ಪುರಾಣ ಉಂಡುಗೆ ದೇವಿ ಪುರಾಣ, ಬಟ್ ದೇ ಆರ್ ನಾಟ್ ಏಬಲ್ ಟು ಅಂಡರ್ಸ್ಟ್ಯಾಂಡ್. ಎತೋ ಜನ ಓದುವೇರ್ ಇತ್ತೆ ವಿಷ್ಣು ಸಹಸ್ರನಾಮನ್ನೇ ಗೆತ್ತೊನ್ಲೆ ಅರ್ಥ ಆಪುಂಡ ನಮಕ್ ಓದುಂಡ ವರ ಆತಿ ಎಲ್ಯ ಬುಕ್ ರೈಟ್ ವಿಷ್ಣು ಸಹಸ್ರನಾಮ ಅರ್ಥ ಆಪುಂಡ ಆತಿ ಈಸಿಲಿ ಆ ಮೀನಿಂಗ್ ಓದುವ ಅಂಡ ಅರ್ಥ ಆಪುಂಡ. ಬಿಕಾಸ್ ಅವು ಕಲಿಯುಗಕ್ಕೋಸ್ಕರ ಸ್ಪೆಷಲಿ ನಾಟ್ ಮೇಡ್ ಫಾರ್ ಕಲಿಯುಗ. ಇಟ್ ವಾಸ್ ಮೇಡ್ ಪನ್ಪೆರ್, ಬಟ್ ಅವು ಎಕ್ಸಾಕ್ಟ್ಲಿ ಫಾರ್ ದಿಸ್ ಏಜ್ ಐಕ್ ಮಲ್ತಿಜೇರ್. ಭಾಗವತಂ ಎಕ್ಸಾಕ್ಟ್ಲಿ ಒಂದುವೇ ಯುಗಕ್ಕೋಸ್ಕರ ಮಲ್ತಿಲೆಕ್ಕ ಉಂಡು. ಈಸಿಲಿ ಏರ್ ಬೋರ್ಡ್ ಅಂಡೆಲ್ಲ ಕ್ಲಾಸ್ ಗೆತ್ತೊನಲ್ಲಿ ಪ್ರಭುಪಾದ್ ನಮ್ ಭಾವಾರ್ಥ ನನ್ನೆಲ್ಲ ಈಸಿ ಮಲ್ತು ನಮಕ್ ಪ್ರಭುಪಾದ್ ಕೊಡ್ತೇರ್. ಶುಕದೇವ್ ಗೋಸ್ವಾಮಿ ಈಸಿ ಕೊಡ್ತೇರ್, ಬಟ್ ಪ್ರಭುಪಾದ್ ಐಟರ್ದೆಲ್ಲ ಜಾಸ್ತಿ ಈಸಿ ಮಲ್ತು ಕೊಡ್ತೇರ್ ನಮಕ್. ಎಂಚ ಅರ್ನ ಭಾವಾರ್ಥಡ್ ಕರೆಕ್ಟ್. ಸೊ ನಮ್ಮ ಇತ್ತೆ ಎಕ್ಸ್ಪೆರಿಮೆಂಟ್ ಪುನಃ ಭಾವಾರ್ಥನ ಓದುದೆ ಅವನೇ ಡಿಸ್ಕಸ್ ಮಲ್ತೊಂದುಲ್ಲ ಮಲ್ಪ ಕ್ಲಾಸ್ ನಮ್ಮ ಬತ್ತ. ಸೊ ಭಾವಾರ್ಥನೇ ನಮ್ಮ
ಗಡಿಗೊರ ಐತ ಬಗ್ಗೆನೇ ಪನ್ನೊಂದುಲ್ಲ. ಸೊ ಐಕೋಸ್ಕರ ಭಾಗವತಮನ್ ಈಸಿಯೆಸ್ಟ್ ವೇ ಅರ್ಥ ಮಲ್ಪಿಲೆಕ್ಕ ಶ್ರೀಮದ್ ಭಾಗವತಮನ್ ಶುಕದೇವ್ ಗೋಸ್ವಾಮಿ ಪಂತಾರ ಐಕೋಸ್ಕರ ಗಿಳಿ ಅಂತ ಪನ್ಪುನ ದಾಯಿಗ ಆರ ಶ್ರೀಮದ್ ಭಾಗವತಮನ್ ವೆರಿ ಪ್ಲೆಸೆಂಟ್ ಖುಷಿ ಆಪಿಲೆಕ್ಕ ಖಾಲಿ ಭಕ್ತ ಓದುಂಡ ಮಾತ್ರ ಖುಷಿ ಆತ್. ಇವನ್ ಸಾಮಾನ್ಯ ಜನಕ್ಲೆಗ್ ಜಸ್ಟ್ ಏರ್ನಂಡಲ ಒಂಜಿ ಕೈಟು ಪೋದು ಭಾಗವತಂ ಕೊರ್ಲೆ ಒಂದು ಚಾಪ್ಟರ್ ಎಡ್ಡೆ ಉಂಡು ಅಂದ್ ಪನ್ಲೆ ದೇ ವಿಲ್ ಆಲ್ಸೋ ಫೈಂಡ್ ಓ ವೆರಿ ನೈಸ್ ಅಂತ ಪನ್ಪೇರ್. ಮೇ ನಾಟ್ ಬಿ ಡಿವೋಟೀಸ್ ಇಪ್ಪಂದಾರ್ ಬಟ್ ಸ್ಟಿಲ್ ದೇ ವಿಲ್ ಲೈಕ್ ಇಟ್ ಟು ರೀಡ್. ಲೈಕ್ ಮಸ್ತ್ ಈಸಿ ವೇಟ್ ಬರತ್ತೇವೆ. ಇವನ್ ಪ್ರಭುಪಾದ್ಲ ಮಸ್ತ್ ಈಸಿ ವೇಟ್ ಕೊಡ್ತಾರ ನಮಕ್. ನಾನ್ ಡಿವೋಟೀಸ್ ನಕ್ಲ್ ಡಿವೋಟಿ ಆಪೇರ್ ಪ್ರಭುಪಾದ್ನ ಭಾವಾರ್ಥ ಓದುಂಡ. ಸೊ ಅಂಚಿನ ಒಂಜಿ ಭಾವಾರ್ಥನ್ ಪ್ರಭುಪಾದ್ ಕೊಡ್ತಾರ. ಆಚಾರ್ಯ ಪಂಡ ಆರ್ ಗುಡ್ ಪ್ರೀಚರ್ ಎಡ್ಡೆ ಪ್ರಚಾರಕ ಪಂಡ ಟಫ್ ಇತ್ತಿನ ವಸ್ತುನು ಈಸಿ ಮಲ್ತ್ ಪಂದ್ ಕೊರ್ಪುನ. ಈಸ್ ಅ ವೆರಿ ಗುಡ್ ಪ್ರೀಚರ್. ನಮಕ್ ಅವ್ ಮಾತ ಆಪುಜಿ ಗುಡ್ ಟೀಚರ್ ಅಂದ್ ಏನೇ ಪನ್ಪುನ ಇತ್ತ ವೆರಿ ಗುಡ್ ಟೀಚರ್ ಮಾತ ಇವನ್ ದಡ್ಡ ಇತ್ತಿನ ಇಡೀ ಕ್ಲಾಸ್ ಇತ್ತಿನ ದಡ್ಡ ಒಂಜಿ ಸ್ಟೂಡೆಂಟ್ಗಳ ಪಾಸ್ ಮಲ್ಪುನಾರ್ ಬೆಸ್ಟ್ ಟೀಚರ್ಸ್. ಕರೆಕ್ಟ್. ಹೋಪ್ಲೆಸ್ ಕಂಡೀಷನ್ ಅಕ್ಲೇರ್ ಪಾಸ್ ಮಲ್ಪುನಕ್ಲೇರ್ ಗುಡ್ ಟೀಚರ್ಸ್. ಸೊ ಕಲಿಯುಗದ ಜನಕಲ್ ಹೋಪ್ಲೆಸ್ ಕಂಡೀಷನ್ ನಮಕ್ ತಪಸ್ಸು ಮಲ್ಪರ ಒಂದ್ ದಾಯಗ್ ಕಲಿಯುಗಡಲ್ಲ ನಂಗೆ ಪ್ರಾತಃ ಒಂದು ಮೆಡಿಟೇಷನ್ ಮಲ್ಪರ ಕುಲ್ಲುಂಡ ದಾದಾಪುಂಡು ಇದರ್ ನಿದ್ರೆ ಬರ್ಕೊಂಡು ಮನಸ್ಸು ಸೊ ಹೋಪ್ಲೆಸ್ ಕಂಡೀಷನ್ ತಪಸ್ಸೆ ಅಂತ ಆವಂದಿನ ಮಾಡ್ದೆ. ఒక ಯಜ್ಞ ಮಲ್ಪುಗ ಅಂದ್ ಕುಲ್ಲುಂಡ ಪರಿಕರ ಪುರ ತಿಕ್ಕುಜಿ ಶುದ್ಧವೈನ ನೀರ್ ತಿಕ್ಕುಜಿ ಮೆಟೀರಿಯಲ್ಸ್ ಪುರ ತಿಕ್ಕುಜಿ. ನೆಕ್ಸ್ಟ್ ಹೋಪ್ಲೆಸ್ ಕಂಡೀಷನ್ ಅವು ಉಪ್ಪಾಡು ನಮ್ಮ ದೇವಸ್ಥಾನದ ಆರಾಧನೆ ಮಲ್ಪು ಅಂದ್ ಕುಲ್ಲುಂಡ ಖರ್ಚವಿಕ್ಕ ನಮ್ಮಡ ಆತ್ ಬಲ ಉಪ್ಪುಜಿ ಶಕ್ತಿ ಉಂದಿ ಇಜ್ಜಿ ನಮ್ಮಡ ನಾಲೆಜ್ ಇಪ್ಪುಜಿ ಕೈಕ್ ಗೋಡಪಿನ. ಫಸ್ಟ್ ಆಫ್ ಆಲ್ ನಮ್ಮ ಟೈಮ್ ಉಂಡ ಆಫೀಸ್ ಹಿಡಿದು ಬರೋಡು ಅಂಚ ಮಲ್ಪೋಡು ಇಲ್ಲಡ್ ಬೇಲೆ ಉಂಡು. ಡು ವಿ ಹ್ಯಾವ್ ಟೈಮ್ ಟು ಗೋ ಟು ಟೆಂಪಲ್ ಆನೆಸ್ಟ್ಲಿ? ಪ್ರತಿದಿನ ಸೆಕೆಂಡ್ ಥರ್ಡ್ ಹೋಪ್ಲೆಸ್ ಕಂಡೀಷನ್ ಬೊಕ್ಕ ಕಲಿಯುಗಟ್ ದಾದ ಮಲ್ಪರ ಆಪುಂಡು ನಮ್ಮಡ್ದು ನಾಮ ಜಪ ಮಲ್ತೊಂದುಲ್ಲ ಅಂಡಲ ಅವ್ಲ ಹೋಪ್ಲೆಸ್ ಕಂಡೀಷನ್ ಜಪ ಮಲ್ಪುನಾಗಲ పోకుండా కన్ను కురులు ಅಲ್ಲ ಹೋಪ್ಲೆಸ್ ಕಂಡೀಷನ್. ಐಕೋಸ್ಕರ ದ ಓನ್ಲಿ ಥಿಂಗ್ ತು ಲೆಕ್ಚರ್ ಕೇನಾಗಲ್ಲ ಇತ್ತಲ್ಲ ನಾನ್ ಪನ್ನೊಂದಿಲ್ಲ ಮಲ್ಪ ಬಡ ಬಡ ಅಂದ್ ಕೆಲವರು ನಿದ್ರೆ ಮಲ್ತೊಂದುಲ್ಲೇರು ಕೆಲವರು ಅಟಿಲ್ಕೊಂಡಿಡುಲ್ಲೇರು. ದೇರ್ ವಿಲ್ ಬಿ ಚಾನ್ಸಸ್. ಜಪ ಮಲ್ಪುಲೆ ಅಂದ್ ಪಂಡ ಜಪಟ್ಲ ಸೇಮ್ ಕೇಸ್ ನಿದ್ರೆ ಕೂರೊಂದುಂಡು ಕಣ್ಣು ಕೂರೊಂದುಂಡು ಸೇಮ್. ಓಕೆ ಅವ್ ಮಾತ ಬಿಡ್ಲೆ ದೇವರ್ನ ಆರಾಧನೆ ಮಲ್ಪುಲೆ ಅಟ್ಲೀಸ್ಟ್ ಬೋಗಂದಿಲ್ಲ ಪೇಶನ್ಸ್ ಇಜ್ಜಿ ನಮಕ್ ಬಾ ಎಡ್ಮಗಂಟ ಅಂಡ್ ಒರ್ಮಗಂಟ ಅಂಡ್ ಎಂಕ ಅವು ಬೇಲೆ ಉಂಡು ಎಂಕ ಅಲ್ಪ ಪೋಯರೆ ಉಂಡು ಮುಲ್ಪ ಪೋಯರೆ ಆ ಒಂದು ನಮ್ಮಡ್ದು. ಓಕೆ ಬೊಕ್ಕ ಭಕ್ತನಕಲ್ನ ಸಂಘ ಮಲ್ಪುಲೆ ಓಡೆ ಭಕ್ತನಕಲೆ ನಾಡೊಂದು ಪೋಪುನ ಯಾನು ಮುಲ್ಪ ಭಕ್ತನಕಲ್ ಇಜ್ಜೆರ್. ಸೊ ಅಲ್ಪಲ ನಮಕ್ ಆ ಒಂದು ಸೊ ಇತ್ತಿನ ಒಂಜಿ ಬೇಲೆ ಪ್ರಸಾದನಿಗೆ ತೊನ್ಲಿ ಅವು ಓಕೆ ಮಲ್ಪು ಅಲ್ಲಿ ಯಾನ್. ಸೊ ನಮ್ಮ ಸಂಡೆ ಫೀಸ್ಟ್ ಗೆ ಬಂದಾಗ ಮೋಸ್ಟ್ಲಿ ಕೀರ್ತನ್ ಕುಲ್ಲುಗನಾಗಲ ನಿದ್ರೆ ಬರ್ಪುಂಡು ನಮಕ್ ಎಂಚಿನೊಂದು ಸ್ಲೋ ಕೀರ್ತನ್. ಓಕೆ ಲೆಕ್ಚರ್ ಆಯ್ತಾ ಬೊಕ್ಕ ಲೆಕ್ಚರ್ ಉಂಡು ಎಡ್ಡೆ ಅಲ್ಪಲ ನಿದ್ರೆ ಬರ್ಪುಂಡು ನಮಕ್. ಒಂಜಿ ಕೆಲಸ ಅಲ್ಪ ನಮಕ್ ನಿದ್ರೆ ಬರ್ರೆ ಸಾಧ್ಯನೇ ಇಜ್ಜಿ ಓ ಬೇಲೆ ಓ ಸರ್ವಿಸ್ ಆರ್ ವಿತ್ ಸರ್ವಿಸ್ ಅವಲ ಸರ್ವಿಸ್ ನಮಕ್ ಸರ್ವಿಸ್ ಅಂತ ತೋಜುಜಿ ಅಲ್ಪ ನಿದ್ರೆ ಬರ್ಪುಜಿ ನಮಕ್ ನಾನ್ ತಿನ್ಪುನಾಗ ನಿದ್ರೆ ಬರ್ಪುಜಿ. ದಟ್ ಈಸ್ ದ ಓನ್ಲಿ ಗುಡ್ ಥಿಂಗ್ ವಿ ಹ್ಯಾವ್. ಸೊ ಕಲಿಯುಗದ ಜನಕ್ಕೆಲ್ಲ ಒಂಜಿ ಐಕೋಸ್ಕರ ಕೃಷ್ಣ ಅನ್ನ ಬ್ರಹ್ಮನ್ ಪಂಡ ಜಗನ್ನಾಥ್ ಪುರಿಡ್ ಅನ್ನ ಬ್ರಹ್ಮನ್ ಅದು ಬರ್ಪೇರ್ ಬಿಕಾಸ್ ಹಿ ನೋಸ್ ಕಲಿಯುಗದ ಜನಕ್ಕೆಲ್ಲ ಆ ಒಂದು ಐಕೋಸ್ಕರ ನಮ್ಮ ರಥಯಾತ್ರನ್ ಮಲ್ಪುನ ಈ ದೇವಸ್ಥಾನ ಬತ್ತಿಜಿಂಡ ಯಾವ ದೇವರೇ ಪಿದಾಯ್ ಬರ್ಪೇರ್ ಬಲ ಅಪ್ಪ ಅಂದ್. ಸೊ ಅಂಚಿನ ಒಂಜಿ ಕತೆ ನಮ್ಮ ಅಂಚಿನ ಕಲಿಯುಗಟ್ಟ ನಮ್ಮ ಉಲ್ಲ. ಸೊ ಐಕೋಸ್ಕರ ಮಲ್ಲ ಮಲ್ಲ ವೇದ ಪುರಾಣ ಉಪನಿಷದ್ ಆ ಒಂದು ನಮ್ಮಡ್ದು ಒಂಜಿ ಉಪನಿಷದ್ ಕೊರ್ತಾರ ಪ್ರಭುಪಾದ್ ಓ ಉಪನಿಷದ್ ಓ ಉಪನಿಷದ್ ನಮಕ್ ಓದಿರ್ ಕೊಡ್ತೇನೆ.
ಅವು ಅಂಡಲ ಅರ್ಥ ಆಪುಣ ನಮ್ಮಡ್ದು ನೋ ಇಜ್ಜಿ ಪ್ರಭುಪಾದ ಶ್ಲೋಕ ಭಾವಾರ್ಥ ಇಜ್ಜಿನ ಅವಲ ಅರ್ಥ ಅವಂದು ಅಲ್ಪ ಬರೆತರು ಭಗವಂತ ನಡೆಪುವರಿಗೆ ಅಟ್ ದ ಸೇಮ್ ಟೈಮ್ ಅವ್ರ ನಡೆಪೂಜೆರಿಗೆ ಭಗವಂತ ಬೇತೆ ಬೇತೆ ಕಾರ್ಯನ್ ಮಲ್ಪುನರಿಗೆ ಅಟ್ ದ ಸೇಮ್ ಟೈಮ್ ಅವ್ರ ಕಾರ್ಯನ್ ಮಲ್ಪುಜೆರ್ಗೆ ಸುಮಾರು ಉಂಡು ಐಟ್ ಭಗವಂತ ಮಲ್ಲಡ್ದು ಮಲ್ಲಗೆ ಎಲ್ಲಿಡ್ದು ಎಲ್ಲಿಗೆ ವಿ ಕಾಂಟ್ ಅಂಡರ್ಸ್ಟ್ಯಾಂಡ್ ಪ್ರಭುಪಾದ ಭಾವಾರ್ಥ ಇಜ್ಜಿನ ನಮ್ಮ ಫೇಲ್ ಎಕ್ಸಾಮ್ ಕೊಂಡ ಸೊ ಅಂಚಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಉಲ್ಲ ಔಟ್ ಆಫ್ ದಟ್ ಅಂಚಿನ ಹೋಪ್ಲೆಸ್ ಕಂಡೀಷನ್ ನಮಕ್ ನನ್ನಲ ಧೈರ್ಯ ಕೊರೊಂದುಲ್ಲೇರು ಏರೋ ಈರ್ ಭಗವಂತನ ಧಾಮಗ್ ವಾಪಸ್ ಬರೋಲಿ ಏರೋ ಧೈರ್ಯ ಕೊರ್ಪುನ ಬೆಸ್ಟ್ ಟೀಚರ್ ಇತ್ತಿನ ಹೋಪ್ಲೆಸ್ ಕಂಡೀಷನ್ ಲ ಆರ್ ಹೋಪ್ ಕೊರೊಂದುಲ್ಲೇರು ಬೆಸ್ಟ್ ಟೀಚರ್ ಏರ್ ಪಂಡ ಇತ್ತಿನ ಫೇಲ್ಯೂರ್ ಕೇಸ್ ಇಡಲ ಯು ಕ್ಯಾನ್ ಪಾಸ್ ಯಾನ್ ಪಾಸ್ ಮಲ್ಪನಿಕ್ ಟೆನ್ಷನ್ ಮಲ್ಪೊಡ್ಸಿ ಅಂತ ಅನ್ಪುನ ಟೀಚರ್ ಆದ ಬೆಸ್ಟ್ ಟೀಚರ್ ಸ್ಟೂಡೆಂಟ್ಸ್ ಏಪಲ್ ಮದೆತ್ ಪೋಪುಜೆರ್ ಅಂಚಿನ ಟೀಚರ್ಸ್ ಸೊ ಪ್ರಭುಪಾದ್ ಇಸ್ ದಟ್ ಟೀಚರ್ ಹೋಪ್ಲೆಸ್ ಕಂಡೀಷನ್ ಲ ಹೋಪ್ ಕೊರ್ಪೆರಾರ್ ಬಟ್ ಅವೆ ನಮ್ಮ ಸರಿಯಾದ ಫಾಲೋ ಮಲ್ಪಡ್ ಪ್ರಭುಪಾದ್ ಪಂತಿನ ನಮ್ಮ ಫಾಲೋ ಮಲ್ತಂಡ ಡೆಫಿನೆಟ್ಲಿ ನಮ್ಮ ಎಟ್ಲೀಸ್ಟ್ ಆರ್ ಮಲ್ಲ ಮಲ್ಲ ಏನ ತಪಸ್ಯ ಮಲ್ಪುಲೆ ಅವ ಮಲ್ಪುಲೆ ಒಂದು ಮಲ್ಪುಲೆ ಅಂತ ಬಂದಿದೆ ಜಸ್ಟ್ ಸಿಟ್ ಚಾಂಟ್ ಹರೇ ಕೃಷ್ಣ 16 rounds ಟ್ರೈ ಟು ಫಾಲೋ 4 regulative principle ಆತೆ ಪಂತಿನ ನಮಕ್ ಏನ ಇಲ್ಲ ಅನ್ ಮಾತ ಬುಡ್ದು ಬರೋಡು ಒಂದ್ ಪಂತಜೆ ರಾದರ್ ಆರ್ ಇಂಚಿನ ಪಂಡ ತೋಡನಾ ನಹಿ ಜೋಡನಾ ಹೈ ಇರ್ನ ಏನನ ಒಂಜಿ ಗೆತ್ತು ಪಿದ ಪಾಡ್ನಾತ್ ಇತ್ತಿನೇನು ಕೃಷ್ಣಗೋಸ್ಕರ ಯೂಸ್ ಮಲ್ಪುಲೆ ಅವೇನೆ ಪಂದಿ ಪ್ರಭುಪಾದ್ ರೈಟ್ ಸೊ ಐಕೋಸ್ಕರ ಭಾಗವತಮನ್ನು ಓದುನ ಅಟ್ಲೀಸ್ಟ್ ಇರ್ನಿಕಲ್ ಸ್ಟಾರ್ಟ್ ಮಲ್ಪುಲೆ ಬೊಕ್ಕ ಐತ ಬಗ್ಗೆ ಓದಿನ ಮಾತ್ರ ಓದಿಂಡ ತರೆಟ್ಟುಪ್ಪುಜಿ ಪಿದೈ ಪೊಪ್ಪುಂಡು ಓದಿದ ಏನಾಂಡಲ ಏರಾಂಡಲ ಒಂಜಿ ವ್ಯಕ್ತಿಗೆ ಪತ್ತಲೆ ಅವ್ ಐವು ಜನಕ್ಕೆ ಇರು ಪಂಡ್ರೆ ಸ್ಟಾರ್ಟ್ ಮಲ್ಪುಲೆ ಭಾಗವತಮನ್ನು ಮೇ ಬಿ ಅ ಡಿವೋಟಿ ಮೇ ಬಿ ಅ ನಾನ್ ಡಿವೋಟಿ ಏರಿರೆ ಕೇನು ಏರಿ ಇಡೀ ದಿನ ಸೊ ಅಕ್ಲೆಗ್ ಪಂಡ್ಲೆ ಸೊ ಹೂ ಡೋಂಟ್ ಕ್ವೆಶನ್ ಯು ಇರೆಗ್ ಬೇತೆ ಬೇತೆ ಒಂದು ಮಲ್ತಿ ಲೆಕ್ಕ ಆತ ಪ್ರಚಾರ ಮಲ್ತಂಡ ಪೋಯರೆ ಇರ್ನ ಈ ನೇಬರ್ಸ್ ಪಂಡ ನೇಬರ್ಸ್ ನಕಲ್ ತೆಲ್ಪೇರ್ ನಾಟ್ ಲೈಕ್ ದಟ್ ಏರ್ಲ ಇಜ್ಜೆರ್ ಡೋಂಟ್ ವರಿ ಇರ್ನ ಇಲ್ಲಾಡ ಒಂಜಿ ಗೋಡೆ ಉಂಡು ಅವ್ ಗೋಡೆಗ್ ಪಂಡ್ಲೇರ್ ಪ್ರಭುಪಾದೆ ಪಂತೇರ್ ಇಫ್ ನೋ ಬಡಿ ಇಸ್ ದೇರ್ ರೀಚ್ ಟು ದ 4 walls ಏರ್ಲ ಇಜ್ಜೆರ್ ಒಂದ್ 4 ಗೋಡೆಗೆ ಇರ್ ಪಂಡ್ಲೆ ಅವ್ 4 ಗೋಡೆಗೆ ಏನುಂಡು ಸೊ ಇರ್ ಓದ ದಿನ ಅಟ್ಲೀಸ್ಟ್ ಇರ್ನ ಅಟ್ಲೀಸ್ಟ್ ಅರ್ಧ ಗಂಟೆ ಇರ್ನ ಟೈಮ್ ದಾದೊಂಡು ಇರ್ ಕುಕಿಂಗ್ ಮಲ್ತೊಂದುಪ್ಪ ಅಪ್ಪ ಕುಕಿಂಗ್ ಮಲ್ತೊಂದುಪ್ಪ ನಾ ಕಿಚನ್ ಏರ್ಲ ಒಪ್ಪುಜರ್ ಅಪ್ಪಾಗ ಇರ್ ಓದದಿನ ಪನ್ಲೆ ಭಾಗವತಮ್ ಅನ್ಶಾತನ್ಗೆ ಇರ್ ಕ್ಲಾಸ್ ಗೆತ್ತೊನ್ಲೆ ಇರ್ನ ವೆಜಿಟೇಬಲ್ ಕಟ್ ಮಲ್ತೊಂದಲ್ಲ ಅವ್ ವೆಜಿಟೇಬಲ್ ಕ್ಲಾಸ್ ಗೆತ್ತೊನ್ಲೆ ನೀರ್ ಬಾಯ್ಲ್ ಮಲ್ಪರ ದೀಪಾರ ಅವ್ ನೀರ್ ಕ್ಲಾಸ್ ಗೆತ್ತೊನ್ಲೆ ಸ್ಟಾರ್ಟ್ ಸ್ಪೀಕಿಂಗ್ ಔಟ್ ಇರ್ ಪನ್ಲೆ ಭಾಗ ಇರ್ದಾದನ್ ಓದಿದಾರ್ ಅವನ್ನ ಪಿದಾಯ್ ಪನ್ಲೆ ದೆನ್ ಯು ವಿಲ್ ರಿಮೆಂಬರ್ ಮೋರ್ ಇದು ಜಾಸ್ತಿ ನೆನಪ್ ದೀಪರ್ ಸ್ಟಾರ್ಟಿಂಗ್ ಅಂಚನೆ ಮಲ್ತೊಂದಿತ್ತೆ ಇತ್ತಿನ ಒಂಜಿ ವ್ಯಕ್ತಿಡ ಏನಂಡಲ ಅಮ್ಮನ ಅವ್ರ ಅಪ್ಪಡ ಏನಂಡಲ ಪಾತ್ರೊಂದಿತ್ತೆ ಬಿಕಾಸ್ ಎವರ್ ಇಂಟ್ರೆಸ್ಟೆಡ್ ಸಮ್ ಹೌ ಬಟ್ ಏರ್ಲ ಇಜ್ಜಿಂಡ 4 ಗೋಡೆ ಕೆಲರೇನು ಎಂಚಿನ ಮರಲ್ ಶುರು ಆತ ನಮ್ಮ ಒಲೆಗ್ ಅಂದ ಬಟ್ ಡೋಂಟ್ ವರಿ ಅಕ್ಲೆಗ್ ಮರಲ್ ಲೆಕ್ಕ ತೋಜು ಬೊಕ್ಕ ನಮ್ಮ ಪನ್ನಾಗ ಬೇತೆ ಒಂದು ದಾದ ಉಂಡು ಕ್ರಿಮಿ ಕೀಟ ಅವು ಮಾತ ಒಂದು ಕೇನುಂಡು ಮೇ ನಾಟ್ ಬಿ ಅಕ್ಲೆಗ ಅರ್ಥ ಆವಂದು ಮನುಷ್ಯನ ಅಕ್ಲೆ ಎಂಚಿನ ಪಾತಂದು ಬಟ್ ದೇ ಸೋಲ್ ಅಕ್ಲ ಹೃದಯದ ಉಲೈ ದಾದೊಂಜಿ ಆತ್ಮ ಉಂಡು ಐಕ್ ಅರ್ಥ ಆಪುಂಡು ಬಿಕಾಸ್ ಭಾಗವತಂ ಖಾಲಿ ಒಂಜಿ ಯಾನ್ ಕನ್ನಡಡ್ ಭಾಗವತಂ ಪನ್ಪೆ ಇರ್ ತುಳುಟು ಭಾಗವತಂ ಪನ್ಪರ್ ನೆನೊಂಜಿ ಜನ ಇಂಗ್ಲಿಷ್ ಭಾಗವತಂ ಪನ್ಪರ್ ಬಟ್ ಭಾಗವತಂ ಇಸ್ ಭಾಗವತಂ ಒವೇ ಲ್ಯಾಂಗ್ವೇಜ್ ರಾವಡ್ ಒವೇ ಉಂದೆಟ್ ಆವಡ್ ಡಸಂಟ್ ಮ್ಯಾಟರ್ ಭಾಗವತಂ ಇಸ್ ಭಾಗವತಂ ಮಾತರೆಗ್ಲ ಅರ್ಥ ಆಪುಂಡು ಎಟ್ ದ ಎಂಡ್ ಸೊ ನಮ್ಮ ಏಪಲಪ ನೋಡು ಭಾಗವತಂ ನೀರ್ ಬೇತಕ್ಲೆ ಪಂಡ್ರ ಟ್ರೈ ಮಲ್ಪುಲೆ ಭಾಗವತಂದ ಬಗ್ಗೆ ಮಲ್ಲ ಫಿಲಾಸಫಿ ಏನ ಬುಡ್ಚಿ ಕಾಸ್ಮಾಲಜಿ ಅವು ಒಂದು ಮತ ಎಲ್ಲಿಯ ಥಿಂಗ್ಸ್ ಕುಂತಿ ಸ್ತುತಿ ಭೀಷ್ಮ ಸ್ತುತಿ ನಾವೇನ್ ಪದ್ಯದ ರೂಪಡ್ ಪಂಡ್ರ ಟ್ರೈ ಮಲ್ಪುಲೆ ಸೊ ದೆನ್ ಯು ವಿಲ್ ಗೆಟ್ ಸಮ್ ಕಾನ್ಫಿಡೆನ್ಸ್ ಕಾನ್ಫಿಡೆನ್ಸ್ ತಿಕ್ಕೊಂಡ್ ಎಸ್ ಪ್ರಚಾರ ಪಂಡ ಖಾಲಿ ಕ್ಲಾಸ್ಗೆ ಪುನಃ ಮಾತಾತ್ ಇರ್ ಪಿದೈ ಪೋಪಾರ್ ರಿಲೇಟಿವ್ಸ್ ಬರ್ಪೇರ್ ರಿಲೇಟಿವ್ಸ್ ಕೇನ್ವೇರ್ ಅಪ್ಪಾಗ ಇರಕ್ ಪಂಡ್ರೆ ಗೊತ್ತುಪೊಡ್ ಇರ್ ಜಪದಾಯ ಮಲ್ತೊಂದುಲ್ಲಾರ ಜಪಾನ ಎನ್ನ ಫ್ರೆಂಡ್ ಮಲ್ತೊಂದಿತ್ತಲ್ಲ ಐಕೋಸ್ಕರ ಅನ್ ಮಲ್ತೊಂದುಲ್ಲ ದಟ್ ಈಸ್ ನಾಟ್ ಅ ಗುಡ್ ಆನ್ಸರ್ ಗುಡ್ ಆನ್ಸರ್ ಎಡ್ ಆನ್ಸರ್ ಸೊ ಯು ಸ್ಟಾರ್ಟ್ ಸರ್ಚಿಂಗ್ ಭಾಗವತಂ ಕೆಲವ್ ಮಾತ ಸರ್ಚ್ ಮಾಡ್ಕೊಳ್ಳಿ ಒಂದು ಭಾಗವತಂ ಬರಿತೇನ ಕಲಿಯುಗದ ಜನಕ್ಲೆಗ್ ಸೊ ಡೆಫಿನೆಟ್ಲಿ ಕಲಿಯುಗದ ಜನಕ್ಲೆಗ್ ಅರ್ಥ ಆಪುಂಡು ಭಾಗವತಂ
ಸೊ ಅಲ್ಪಡ್ದ ಆನ್ಸರ್ ಗೆತೊಂಡ್ರ ಟ್ರೈ ಮಲ್ಪುಲೆ. ಸೊ ಇನ್ ದಿಸ್ ವೇ ಇರ್ ಬೇತೆಕ್ಲಿಗ್ ಉತ್ತರಲ ಕೊರಲಿ ವಿತೌಟ್ ಹರ್ಟಿಂಗ್ ದೆಮ್. ಇರೇಗ್ಲ ಉತ್ತರ ತಿಕ್ಕೊಂಡು ಸೊ ಇಂಚ ನಿಕ್ಕಲ ಟ್ರೈ ಮಲ್ಪೊಲಿ ಭಾಗವತಂ ಓದುದು ಅವೆನ್ನು ಬೇತೆಕ್ಲೆ ಪನ್ಪುನ. ಓಕೆ, ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಎರೆಗಂಡಲ ಪ್ರಶ್ನೆ ಉಂಡ ಅವ್ರ ಕಮೆಂಟ್ಸ್ ಇತ್ತನಕ್ಕೇನಲ್ಲಿ. ಹರೇ ಕೃಷ್ಣ ಮಾತಾಜಿ, ಒಂದು ಕ್ವಶನ್ ಇತ್ತು. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದ. ಹರೇ ಕೃಷ್ಣ ಮಾತಾಜಿ, ಕ್ವೆಶ್ಚನ್ ಉಂಡೆ ಅಂದು ನಾಡು ಮತ್ತೆ ಮಾತಾಜಿ ಜನ್ಮ ಮೃತ್ಯು ಜರ ವ್ಯಾಧಿ ಉಂಡತೆ ಅಂಕೋಡ ಭಾಗವತ ಓದುನಾಗ ಜರ ಪಂಡ ಕಾಲ ಕನ್ಯನೆ ಕಾಲ ಕನ್ಯೆ ಪಂಡ ಅದೇ ಗೊತ್ತು. ಇವ್ರು ಓ ಕ್ಯಾಂಟ್ ಓದೊಂದಿತ್ತಾರ 4ನೇ ಅಧ್ಯಾಯ ಒಂದು ಪುರಂಜನ ಸ್ಟೋರಿಯ ಪುರಂಜನ ಸ್ಟೋರಿ ಅಂದು ಮಾತಾಜಿ. ಕಾಲಕನ್ಯೆ ಅಲ್ಪ ನಾರದ್ ಮುನಿ ಒಂಜಿ ಸ್ಟೋರಿ ಮಲ್ತೊಂದುಲ್ಲೆರ್, ಒರಿಜಿನಲ್ ಸ್ಟೋರಿ ಅತ್ತ ಕ್ರಿಯೇಟ್ ಮಲ್ತೊಂದುಲ್ಲೆರ್ ಅಲ್ಗೋರಿ ಅಂತ ಪನ್ಪನಮ್ಮ. ಅಲ್ಪ ಕಾಲಕನ್ಯಾ ಪನ್ಪಿನ ಒಂಜಿ ಪೊಣ್ಣೊಪ್ಪರ್ ಅವು ಆಕ್ಚುಲಿ ಜರ ಓಲ್ಡ್ ಏಜ್. ಸ್ಟೋರಿ ಮಸ್ತ್ ಕನ್ಫ್ಯೂಸಿಂಗ್ ಉಂಡು. ಅರ್ಥ ಅಂಡತ್ ಬೇತೆ ಒಂಜಿ ಒಂದು ಅರ್ಥ ಅಂಡತ್ತೆ. ವ್ಯಕ್ತಿ ಬೊಕ ಪುರಂಜನಿ ಅವು ಮಾತ ಉಂಡು. ಕಾಲಕನ್ಯಾ ಅಟ್ಯಾಕ್ ಮಲ್ಪುನ ಪುರಂಜನನ ಒಂಜಿ ಪ್ಯಾಲೆಸ್ ಅವು ನಮ್ಮ ದೇಹದ ಮೇತ್ ಪಂಡ ಅವು ಜರ ಪಂಡ ಓಲ್ಡ್ ಏಜ್. ಓಕೆ, ಪಂಡ ಮಾತ ಆಯ್ ಬೊಕ ಒನ್ ಟೈಮ್ ನಮ್ಮ ದೇಹಲ ಅಂಚನೆ ಆಪುಂಡು ಕರೆಕ್ಟ್. ಮಾತ ಪ್ರೊಡಕ್ಷನ್ ರಿಪ್ರೊಡಕ್ಷನ್ ಮಾತ ಆಯ್ ಬೊಕ ಓಲ್ಡ್ ಆಯರ್ ಸ್ಟಾರ್ಟ್ ಆಪುಂಡು. ಸೊ ಐತ ಬಗ್ಗೆನೆ ನಾರದ್ ಮುನಿ ಪನೊಂದುಲ್ಲೆರ್ ಅಲ್ಪ ಕಾಲಕನ್ಯಾ ಬತ್ತ ಅಟ್ಯಾಕ್ ಆಯ್ತಾ. ಬ್ರದರ್ ಏನೋ ಬ್ರದರ್ ನಿರಾಶಾದವಳು ನನ್ನ ಒಪ್ಪಿಗೆಯನ್ನು ಪಡೆದು ಭಯ ಎಂಬ ಯವನ ರಾಜನ ಬಳಿಗೆ ಹೋಗಿ ತನ್ನನ್ನು ಪತ್ನಿಯಾಗಿ ಸ್ವೀಕರಿಸಬೇಕೆಂದು. ಯವನ ರಾಜ ಪಂಡ ಏರಿ ಗೊತ್ತಂಡಲ್ಪ. ಯವನ ರಾಜ ಪಂಡ ಯಮರಾಜ. ಓಕೆ, ಯಮರಾಜ 2 ಜನಕ್ಲೆನ್ ಕಡಪುಡ್ನು. ಒಂದು ಕಾಲಕನ್ಯಾ, ಒಂಜಿ ಕಾಲಕನ್ಯಾ ಬೊಕ್ಕ ಭಯ ಪಂಡ ಪೋಡಿಗೆ ನಮ್ಮ ಪುನಃ. ಸೊ ನಮ್ಮ ಓಲ್ಡ್ ಏಜ್ ಆನಾಗ ವೈಟ್ ಕುಜಲ್ ತೂಯಿ ಕೂಡಲೇ ನಮ್ಮ ಪೋಡಿಗೆ ಸ್ಟಾರ್ಟ್ ಆಪುಂಡು. ಆಂಡ್ ಎನ್ನ ಟೈಮ್ ಆಂಡ್ ಸೊ ಅಂಚ ಪೋಡಿಗೆ ಬೊಕ್ಕ ಕಾಲಕನ್ಯಾ ಕಂಟಿನ್ಯೂ ಮಲ್ಪುಲೆ. ಲಾಸ್ಟ್ ಗ್ ನಾರದ್ ಮುನಿಯ ಪನ್ಪೇರ್ ನೆತ್ತ ಬಗ್ಗೆ ಆರೇ ಆನ್ಸರ್ ಕೊರ್ಪೇರ್. ಪುರಂಜರಿಂದ ಪುನರ್ಜನ್ಮ ಬರ್ಬಿಡ್ತಾರೆ. ಹರೇ ಕೃಷ್ಣ ಮಾತಾಜಿ. ಭಾಗವತಂ ದ 11 ಪದ್ರಾಡು ಸ್ಕಂದವು ಮಾತಾಜಿ. 11 ಪತ್ರಾಡು ಸ್ಕಂದ ಉಂಡು. ಎಂಚಿನ ಒಂದು 12ನೇ ಸ್ಕಂದ ಲಾಸ್ಟ್ ಒನ್ ಆರ್ ಕಲ್ಕಿದ ಬಗ್ಗೆ ಪಾತರ್ವೇರು. 12ನೇ ಕಲಿಯುಗ ಸ್ಟಾರ್ಟಿಂಗ್ ಎಂಚ ಉಪ್ಪುಂಡು ಅಂದ್ ಪಂದುಪ್ಪೇರು. ಬೊಕ್ಕ 19ನೇ ಸ್ಕಂದಲ ಬೇತೆ ಬೇತೆ ಅಲ್ಪ 19ನೇ ಸ್ಕಂದಡ್ ಮೋಸ್ಟ್ಲಿ ಅವು ಬರ್ಪುಂಡು ನಮ್ಮ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ವಿವರಣೆ ಬರ್ಪುಂಡು. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಧನ್ಯವಾದ ಧನ್ಯವಾದ ಮಾತಾಜಿ. ಹರೇ